ಮಾತರೆಗಳ ಸುಲ್ಮಿರು ಭಾರತ್ ಕ್ರಿಯೇಷನ್ ಗೋಲಿ ತೊಟ್ಟು ದೆನ್ನ ತೆಲಿಕೆದಲ್ಲದ ಬೇನೆ ಎಪಿಸೋಡ್ ಏಲೇಕ್ ಮಾತೆರೆಲ್ಲ ಮೋಕಿಡ್ ಎತ್ಕೊಂಡ್ಲೆ ಇನಿ ನಮ್ಮೊಟ್ಟಿಗೂ ಹೊಸ ಭಿನ್ನಯಾದುಲ್ಲೇರು ಮಲ್ಲ ಕಲಾವಿದೆ ಆಕ್ಟಿಂಗ್ ಮಸ್ತ್ ತೆರಿನಾರು ಕಲಾಕ್ಷೇತ್ರೋಡು ಮಲ್ಲ ಸಾಧನೆ ಮಂತ್ರ ನಮ್ಮೊಟ್ಟಿಗುಲ್ಲೇರು ಚಂದ್ರಾಶಿ ಶೆಟ್ಟಿ ಮಾ ನಿಂಬೆರೆನು ನಮ್ಮ ತೆಲಿಕೆದಲ್ಲದ ಬೇನೆ ಎಪಿಸೋಡ್ ಏಲೇಕ್ ಮೋಕಿಡ್ ಎತ್ಕೊಂಡ್ಲೆ ಸರ್ ಇಂಬೆರ್ನ ಬಗ್ಗೆ ಪರಣ ಸಾರತ್ತ ಒರ್ಮಣ್ಣುತ್ತ ಎಲ್ಪತ್ತ ನಾಲಿಟ್ ವಿಶ್ವನಾಥ ಶೆಟ್ಟಿ ಬೊಕ್ಕ ರತ್ನವತಿ ಇಂಬೆರೆಗ್ ಸುರುತ ಮಾಗೆಯಾದ ಈ ಭೂಮಿಗಿದ ಬೊಲ್ಪುಗು ಕಾರದಿ ಒಂದೇರು ಐದು ಬೊಕ್ಕ ಲಕುಮಿ ವಿಜಯ ಕಲಾವಿದರು ಕಿನ್ನಿಗೊಲಿ ಬೊಕ್ಕ ಪ್ರಸ್ತುತ ಇತ್ತೆ ಉಮೇಶ್ ವಿಜಯಂಬೇರ್ನ ನಮ್ಮ ಕಲಾವಿದರು ಬೆದ್ರದೆಟ್ಟು ರಂಗಭೂಮಿಡು ವರ್ಕ್ ಮಂತೊಂದುಲ್ಲೇರು ಬೇರೆ ಸಿನಿಮಾ ರಂಗ ಕಿರುತೆರೆ ಬೆಳ್ಳಿ ತೆರೆ ದೆಟ್ಟು ಪೂರ ವರ್ಕ್ ಮಂತ ಮಸ್ತ್ ಅನುಭವ ಇತ್ತಿನಾರು ಇನಿ ನಮ್ಮೊಟ್ಟಿಗೆ ಆರ್ನ ಜೀವನದ ಚರಿತ್ರೆ ನಮ್ಮೊಟ್ಟಿಗೆ ಪಂಡ್ರೊಳ್ಳೇರು ಆರ್ನ ಬಣ್ಣದ ಬದುಕಿಗೆ ಬತ್ನೇರ್ದು ಬೊಕ್ಕ ಆರೆಗೆ ಎಂಚಿನ ಬೇನೆ ಆಂಡು ಎಂಚಿನ ಅವಮಾನ ಆಂಡು ಐ ನಮ್ಮೊಟ್ಟಿಗೆ ನೀ ಪಣಿಯರ ಉಳ್ಳೇರು ಆರೆಗೆ ಈ ಪ್ರೋಗ್ರಾಮ್ಗೂ ಸ್ವಾಗತ ಈರ್ನ ಲಕುಮಿ ತಂಡಾಗ ಈರ್ನ ಪ್ರವೇಶ ಎಂಚಾಂಡು ಸುರುಕಾದ ಭಾರತಿ ಕ್ರಿಯೇಷನ್ಸ್ ಗೋಳಿತೊಟ್ಟು ತೆಲಿಕೆದ ಉಲಯದ ಬೇನೆ ಯೂಟ್ಯೂಬ್ ಚಾನಲ್ ತೂಪಿನ ಸರ್ವಧರ್ಮದ ಸರ್ವ ಕಲಾಭಿಮಾನಿಗೆ ಚಂದ್ರಾಸ್ಮಾನಿನ ಮೋಕ್ಯದ ಉಡಲ್ನಿನ ಎಡ್ಡೆಪ್ಪು ಸೊಲ್ಮೇರು ಇತೀರ್ ಕೇಂದ್ರ ಯಾನ್ ಲಕ್ಷ್ಮಿ ತಂಡಗ ಎಂಚೇರು ಪ್ರವೇಶ ಮಂಟ ಸುರುಕೀರ್ನ ಪಾದಾರ್ಪಣೆ ವಾ ರೀತಿ ಇತ್ತು ಯಾನ್ ಲಕ್ಷ್ಮಿ ತಂಡಗ್ ಪೋಯರೆ ದುಂಬು ಯಾನ್ ಎಂಕಲ್ಲ ಒಂಜಿ ಊರ್ದ ಪಾನೆಮಂಗಳೂರ್ದ ಒಂಜಿ ನಮ್ಮ ಕಲಾಮಾತಿನ ಕಲಾವಿದರು ಪಂಪಿನ ಒಂಜಿ ಚೇತನ್ ರೈ ನಿರ್ದೇಶನದ ಎನ್ನ ಒಂಜಿ ರಂಗಭೂಮಿದ ವೃತ್ತಿಪರ ರಂಗಭೂಮಿ ಕೊಂಜಿ ಎನ್ನ ಬದುಕು ಕತ್ತುಕೊರ್ನಾರ ಒಂಜಿ ಚೇತನ್ ರೈ ಮಾನಿ ಎನ್ನ ಗುರು ಪಂಡ ಪುರಂದರ್ NS ನಗರ ಒಳಚಿಲ್ ಪಂಪಿನ ಕಲಾಮಾತಿನ ಕಲಾವಿದರ ತಂಡ ಇತ್ತು ಒಂಜಿ ಪಾನೆಮಂಗಳೂರು ಐತ ಮುಖಾಂತರ ಯಾನು ರಂಗಭೂಮಿಗೆ ಪಾದಾರ್ಪಣೆ ಮಲ್ತೆ ಐಕ್ ತುಂಬು ಹೈಸ್ಕೂಲ್ದ ನೆಟ್ ಶಾಲೆ ಜೀವನ ಮಲ್ತಿನಿ ಪಂಡ ವೃತ್ತಿಪರ ರಂಗ ಪ್ರವೇಶ ಮಲ್ತೀನಿ ಆ ಟೈಮ್ ಉಂಟು ಐದು ಬಗ್ಗೆ ಒಂಜಿ 5 ವರ್ಷ ಶರತ್ ಶೆಟ್ಟಿ ಕಿನ್ನಿಗೊಲಿನ ನಾ ವಿಜಯ ಕಲಾವಿದರ ಕಿನ್ನಿಗೊಲಿ ಕಲ್ತಿನ ಟೀಮ್ ವರ್ಕ್ ಮಾಡಿದೆ ಐಟ್ ಸುಮಾರು ಬೊಂಬಾಯಿಗೆ ಪೂರ ಪೋಪಿನಂಚಿನ ಅವಕಾಶ ಆಯ್ತು ಟೀಮ್ ಸಿಕ್ಕಿನಿ ಕೆಂಚನ ಕೆರೆ ಜಗದೀಶ್ ಕೆಂಚನ ಕೆರೆ ಪಂಡ ಆರೊಂಜಿ ರಂಗಭೂಮಿ ಬಾರಿ ಮಲ್ಲ ಒಂಜಿ ನಿರ್ದೇಶಕಿ ಅಂದ ಬೊಂಬೈ ಸನ ಅದು ಮಸ್ತ್ ಕಲಾವಿದರನ್ನು ಪುಟ್ಟು ಬೆಲೆ ಪಾಯಿನಾರು ಆರ್ನ ಒಂಜಿ ಬೊಗ್ಗ ಆರ್ನ ನಿರ್ದೇಶನೋಡು ಯಾನು ಸುಮಾರು ನಾಟಕ ಮಲ್ತೆ ನೆಟ್ಟು ಅಪ್ಪದನ ಚಪ್ಪೆ ಲೋಕಗು ಲೋಕೆಜ್ಜಿ ಬೊಕ್ಕ ಎಲ್ಲೇ ಸುಮಾರು ಅಜ್ಜಿಗೆರ್ಲೆಜ್ಜಿ ಪಂಪಿನ ನಾಟಕಗಳು ಪೂರ ಮಸ್ತ್ ಐದು ಬೊಕ್ಕ ಎಂಕ್ ಲಕುಮಿಗೆ ಸುಂದರ ರೈ ಮಂದಾರನ ಮುಖಾಂತರ ಲಕುಮಿಗೆ ಪೋಯರ ಒಂಜಿ ಅವಕಾಶ ಸಿಗ್ತದೆ ಅಂದಂದು ಬುಡಿ ಬುಡಿ ಗಡಿ ಬಿಡಿ ಪಂಪಿನ ನಾಟಕಗಳು ಸುರುತ ನಾಟಕ ಅವತ್ತು ಲಕುಮಿ ತಂಡಡ್ ಆನಂದ್ ಬೋಳಾರ್ ಪಂಪಿನಾರ ಒಂಜಿ ಮಲ್ಲ ಒಂಜಿ ಹೆಮ್ಮೆದ ಕಲಾವಿದೆ ಇತ್ತೀರು ಆಗ ತೀರ್ಪು ನಂಬುನೆ ನಂಬೋಡ್ ನಾಟಕ ಕೊಡ್ತದ ಆರ್ನ ಜೀವನ ಅಡೆಗಾರ ಮುಗಿನ ರಂಗಭೂಮಿದ ಪಯಣ ಮುಗಿದು ಆರ್ ಮಲ್ಪಿನ ಪಾತ್ರ ಇಂಕ್ ತಿಕ್ಕಲು ಅವ್ ಮಲ್ಲೊಂಜಿ ಅವಕಾಶ ಅಂಡ ಆತ್ ಮಲ್ಲ ಒಂಜಿ ಕಲಾವಿದೆ ಮಲ್ಪಿನ ಪಾತ್ರೋಡು ಏನಾದ್ರು ಮಲ್ಪೆರ ಆ ಒಂದ್ ಇಜ್ಜಾನೆ ದೇವರು ದದನ ಒಂಜಿ ಕೊಂಜಿ ಆರ್ ಮಲ್ಪುನ ನೂದೆಟ್ಟು ಏನ್ ಕೊಂಜಿ 2% ಮಲ್ಪನ ಒಂಜಿ ಅವಕಾಶ ತಿಕ್ಕ ಈ ವರ್ಷ ಎಂಕ್ ಬುಡಿ ಬುಡಿಗೆ ಗಡಿಬಿಡಿ ಸುರೇಶ್ ಮಂಜೇಶ್ವರ್ ಬರೆತಿರೋ ನಾಟಕ ನವೀನ್ ಪಾಟೀಲ್ ನಿರ್ದೇಶನ ಮಾಡಿದ ನವೀನೊಂದಿಗೆ ಒಂಜಿ ಕಲಾಸೇವೆ ಮಲ್ಪನ ಯೋಗ ತಿಕ್ಕಿದ ಕಿಶೋರ್ ಡಿ ಶೆಟ್ನ ಟೀಮ್ ಅವು ಐದು ಬಗ್ಗೆ ಯಾನು ಕೂಡ ರಿಟರ್ನ್ ಕೊಡಿಯೆ ಆ ಟೀಮ್ ದಯಗೋಸ್ಕರ ಟೀಮ್ ಗುಡಿಯರಿ ಏನ್ ದಯ ಪಂಡ ಅಪ್ಪಗ ಮಸ್ತ್ ನಾಟಕ ಮಸ್ತ್ ಪಂಡ ಡೈಲಿ 2 ಶೋ ಪುರ ಪುರ ಬರ್ತದೆ ಒಬ್ಬ ಈ ನಾಟಕದ ವಹಿವಾಟ ಬಂದದ್ದು ಬಾರಿ ಆಡು ಅಪ್ಪಗ ಒಂಜಿ ನಾಟಕ ಬಂದ ಒಂಜಿ ಒಂಜಿ ಮೂಜಿ ನಾಲ್ಕು ತಿಂಗಳು 150-150 ಶೋ ಡೈಲಿ ದಿನ ನಾಟಕ ವರ್ಕ್ ಮಸ್ತ್ ಪಂಡ ನಾಟಕ ಜೀವನದಲ್ಲ ಆದಿತ್ತದು ಅಂಡ ಬಡಿದು ಕೊಂಡು ನಿದ್ರೆ ಕಥೆ ಬಗೆಲ್ ಈ ಮದಿಮೆ ಬಯಕೆ ಐಕ್ ಫಂಕ್ಷನ್ ಪೂರ ಕೊಡಿ ಅಲ್ಲಿ ಒರಿ ಎತ್ತಿನ ಅವ್ರು ಇಲ್ಲ ಪೂರ ಸುಧಾರಿಕೊಂಡು ಗೊಚ್ಚಿನಾಂಡು ಅಂಚೆ ಪುರಾಣ ಇದು ಬೊಕ್ಕ ಇದನ್ನು ಬಿಟ್ಟಿಯೆ ಮೃದುರ್ಜಿ ಕೆಲವು ಎಲ್ಲೆಲ್ಲ ಟೀಮ್ ಕೂಡ ವರ್ಕ್ ಮಾಡ್ತಾರೆ ಸ್ಟಾರ್ಟ್ ಮಾಡ್ತಾರೆ ಕೂಡ ಉಮೇಶ್ ಪಿಜಾರ್ನ ಟೀಮ್ ಬಿಟ್ಟು ಬೆದ್ರಾಗಿ ಪೋಯಾರು
ಅಂಚ ಐದು ಬೊಕ್ಕ ಕುಡ ಆ ಲಕ್ಷ್ಮಿ ಟೀಮುಡು ಧರ್ಮೇಂದ್ರ ಮೀನ್ ಪಂಪಿನ ಅದು ಆಡ್ಲ ರಂಗಭೂಮಿದ ಕಡೆತ ಪಯಣ ಮುಗಿತೇನೆ ಕುಡ ಇಂಕ ಅರ್ಜೆಂಟ್ ಅದು ಎಲ್ಲೇ ವಿಷಯ ಮಲ್ಪೊಚ್ಚಿ ನಾಟಕಡು ಆರ್ನ ಪಾತ್ರ ಮಲ್ಪಿನ ಕುಡ ಅವಕಾಶ ಸಿಕ್ಕಿದೆ ಯಾನೆ ಮಲ್ಪೊಡೋದು ಅಂದು ಹೆಚ್ಚಿನ ಮಲ್ಲ ಕಲಾವಿದರು ಮಲ್ಪುಡಂಚಿನ ಮಲ್ಪೆರ ಆಯ್ಜಿ ಅಂಡಲ್ಲ ಎನರ್ಜಿ ಎತ್ತು ತೀರುಂಡು ಆ ಪಾತ್ರ ನಕಲ ಪಾತ್ರ ಮಲ್ಪೊಂದಿದ್ದೇನೆ ಐದೊಕ್ಕ ಕೊಡೋಜಿ 3-4 ವರ್ಷ ಟೀಮ್ ಉಡಿತ್ತೆ ಕುಡ ಬುಡಿಯೇ ಅದು ಸುಂದರನ್ನೇ ಟೀಮ್ ಬುಡಿಯರು ಅಂಚೆ ಕುಡ ಬುಡಿಯೇ ವಾಪಸ್ ಕೂಡ ಎನ್ನ ಮೋಟಿದ ಟೀಮ್ ಎನ್ನ ಆತ್ಮೀಯ ಮಿತ್ರ ಉಮೇಶ್ ಬಿಜಾರು ಇರಿ ಲಕ್ಷ್ಮಿ ಟೀಮ್ ಉಡಿಪುನಾಗ ಸುಂದರ್ ರೈ ಮಂದಾರ ನವೀನ್ ಡಿ ಪಾಟೀಲ್ ನೊಟ್ಟು ಈರ್ನ ಒಡನಾಟ ಇಂಚೆ ಇರ್ತದೆ ಅಕ್ಕಲು ಮಲ್ಲ ಕಲಾವಿದೇರು ನಕಲು ಎಂಚಿನ ಪಂಡ ಅಕ್ಕಲು ಮಸ್ತ್ ಏನಾರು ಮೋಕೆ ಮಾಡ್ತಂತೇನು ಅಂಚದು ಪುನಗ ಎಂಕ ಒಂದು ಆಶೆ ಇರ್ತದೆ ಹೆಂಗ್ ಮತ್ತೆ ನವೀನ್ ಪಾಟೀಲ್ ನೊಟ್ಟಿಗೆ ದೇವದಾಸ್ ಕಾಪಿಕಾಡ್ ಚಿಚ್ಚಿನ ಮಲ್ಲ ಅರವಿಂದ್ ಬೋಳರ ಚಿರಕ್ಕನೊಟ್ಟಿಗೂ ಒಂಜಿ ನಟನೆ ಮಾಡ್ಕೊಂಡು ಬಂದ್ರೆ ಒಂಜಿ ಆಸೆ ಇರ್ತದೆ ಆ ಆಸೆಗೋಸ್ಕರ ಯಾನ ಟೀಮಿಗೆ ಹೋದಿದ್ದೇನೆ ಅವೆನ್ನ ಅಣ್ಣ ಮಸ್ತ್ ಮೋಕೆ ಮಾಡ್ತಂತೇನೆ ಮಸ್ತ್ ಪಂಡ ಇತ್ತಲಂತೀನಿ ಆ ಪ್ರೀತಿ ಇತ್ತಲತಿ ಓಡೆ ಪೋನಗಲ ಇಂಚೊಲ್ಲ ಬರ್ಪಡ ಅಡೆ ಬಾಯರಂಡು ಇಡೆ ಬಾಯರಂಡು ಪಡೆದು ಆತ ಪ್ರೀತಿ ಲೆತ್ತೊಂದಿದೆ ಆತ ಪ್ರೀತಿ ನಮ್ಮ ಮಾತ ಕಲಾವಿದರ ಜೀವನದ ಎರಡಲ್ಲ ಕೋಪಂಚಿ ಬೇಜಾರಿಚ್ಚಿ ದಾಲಂಚಿ ನಮ್ಮ ಮಾತುಗಳು ಜೇಲಕ್ಕೊಲ್ಲ ಅಂಚದು ನಮ್ಮ ಮಾತ ಎಲ್ಲ ಮಲವಲ್ಲ ಕಲಾವಿದರ ಮೋಕೆ ಬರುತ್ತೆ ಈ ಲಕ್ಷ್ಮಿ ಟೀಮ್ ಸೇರ್ನಾಗ ಅಲ್ಲಿ ಸುಂದರ್ ರೈ ಮಂದಾರ ನವೀನ್ ಪಡೀಲ್ ಬರೀ ಇತ್ತೇವೆ ಸುರುಕು ಬೋನಾಗಿರಿ ಮಲಮಲ್ಲ ಕಲಾವಿದರ ತುನಗ ಒಂಜಿ ಕೋಡಿಗೆ ಶುರು ಆಯ್ತು ಯಾನಿಂಚ ಮನ್ಪೇನ ಏನಾದ್ರು ದಾವ ಪನ್ಪಿನ ಒಂಜಿ ಆಲೋಚನೆ ಬರ್ತದೆ ಅವು ವಿಷಯ ಹೆಂಚಿನ ಪಂಡ ಫಸ್ಟ್ ಯಾನು ಮಸ್ತ್ ನಾಟಕ ಮಲ್ಪನಾಗ ಮಸ್ತ್ ಕೋಡಿ ಉಂಡು ನೂದು ಶೋಗಂಡೆಲ್ಲ ಕೋಡಿ ಅಂತೆ ಓರ ಸುಂದರ್ ರೈ ಮಂದಾರನ ವಿಶ್ವಭಾರತಿ ಕುಂಬ್ರ ಟೀಮ್ ಉಂಡು ಓನು ಸುಳ್ಯಾಡು ಮಲ್ಲಿಕಾರ್ಜುನ ಟೆಂಪಲ್ ಬಾರಿ ಮಲ್ಲ ದೇವಸ್ಥಾನ ಉಂಟು ಅವ್ರು ಸಾಧಾರಣ ಒಂದಿನ ಜನ ಜಾತ್ರೆಗೆ ಒಂಜಿ ಕಮ್ಮಿಡ್ಲು ಒಂಜಿ 70,000 ಜನ ಸೇರ್ತಾರೆ ಅವ್ರು ಸುಂದರ ರೈ ಮಲ್ಕೊಂಡ ರೋಲು ಅವರಿಗೆ ಸಡನ್ ನಾಟಕ ಇತ್ತು ಆರ್ನ ಪಾತ್ರ ಯಾನ್ ಮಲ್ತೇನೆ ಕೊಂಚ ಮುಂದೂತಿಕ್ಕದು ಅವಳ ಪ್ರಾಕ್ಟೀಸ್ ಇಜ್ಜಂದು ಇಂಚ ಪಂಡದ ಆರ್ನ ರೋಲ್ ಬಂದು ಅಪ್ಪ ಪೂರ ಜನ ಸುಂದರ ರೈ ಇಜ್ಜರ ಅಂತ ಬಂದು ಅರೇನೆ ಕೇಳೋಂತೀರಿ ಎಲ್ಲ ಪಕ್ಕ ಉರ್ತಲ ಆರ್ನ ರೋಲ್ ಏರ್ ಮಲ್ಕೊಂಡು ಅಂತ ಒಂದು ಜನ ಎಂಟು ಅಪ್ಪಗ ಪೋಡ್ಗೆ ಅಪ್ಪಗ ದಾದ ಮಾರಿ ನರಣ್ಣ ಮುನು ಈ ಶೇಕ್ ಕೆಟ್ಟು ಮಸ್ತ್ ಜನ ಇರೇನೆ ಕೇರೋದಿಲ್ಲ ಈ ಮಲ್ಪು ಏತ್ ತೀರ್ ನಾತ್ ಮಲ್ಪು ದಾದ ಪಂಡೇರಿ ಇನ್ನ ಎಡ್ಡಾಯ್ತು ಪಂಡೇರಿ ಕೆರೆ ಇರತ್ತ ಪಂಡೇರಿ ನೀನು ನಾಲ್ಕದಿದ್ದಲ್ಲ ಕೆರೆ ಇರತ್ತ ಮಲ್ಪು ನೈಕ ಒಂಜಿ ಧೈರ್ಯ ದಿಕ್ಕಿದೆ ಪಂಡ ಅವೇನು ಎಡ್ಡಾಯ್ತು ಪಂಡೇರತ್ತ ಮಲ್ತೆ ಮಲ್ತದು ಮಾತಿರಲ್ಲ ಕ್ಲಾಪ್ ವಿಸಿಲ್ ಬಂದು ಕೂಡ ನಂಗೆ ಪಂಚ್ ಮಾಡ್ರೆ ನಮ್ಮ ಅಪ್ಪಗ ಎಡ್ಡ ಒಂದು ನಾಡು ಒಂದು 4 ಜನ ತಾಟಿ ಬಿಟ್ಟು ತೆಲ್ತೊಂದಿರಂದ ನಾಟಕ ಎಡ್ಡ ಹೋದುಂಟು ಮಾತಿರಲ್ಲ ಒಂದೇ ಲೆಕ್ಕ ಹೋದುಂಟು ನಾನು ಧೈರ್ಯ ವಸ್ತು ಆ ಒಂದು ಸುಧಾರಣೆ ಒಂದು ಪಂಡಿನಲ್ಲಿ ದಾದ ಪೋಡಿಯರ ದಾಲಂಚಿ ನಿನ್ನದು ವಾಪಿಗೆನು ಐದು ಕೊರ್ಪಿನ ರೀತಿನ ಕೊರು ಆ ನಾನು ಎಡ್ಡಾತ್ತು ಜನ ಮಾಡಿದಾರತ್ತ ಎಡ್ಡ ಮಾಡ್ತಾರೆ ಪ್ರಯತ್ನ ಬರೋದು ಪೊರ್ಲು ಆ ಡೈಲಾಗ್ ಡೆಲಿವರಿ ಕೊರ್ಪಿನ ಪೊರ್ತು ಲೈಟ್ ಗೆತ್ತೊನ್ನ ಟೈಮಿಂಗ್ಸ್ ಮ್ಯೂಸಿಕ್ ಗೆತ್ತೊನ್ನ ಟೈಮಿಂಗ್ಸ್ ಅವು ಪೂರ ನಮ್ಮ ಐದು ಬರೋದು ನಮ್ಮ ತೆರಿಯೊಂದು ನಮ್ಮ ವಾರತಿಡಿ ಹೆಚ್ಚು ಭಾವನೆಯನ್ನು ಕೊರ್ಪ ವ್ಯಕ್ತಪಡಿಸವ ಅಪ್ಪಣ್ಣ ಒಂಜಿ ಬಣ್ಣ ಪಾಡಿ ಪಕ್ಕ ರಂಗ ಪ್ರವೇಶ ಬಂತಿಕೊಡ್ಲೆ ನಮಗೊಂಜಿ ಹೊಸ ಲೆಕ್ಕ ಅಂಚ ಅಂಚ ಅವು ಇಂಕ ಧೈರ್ಯ ಉಂಟಂತ ಇಂಕ ಈ ಮಾತಿನೊಟ್ಟಿಗೆಲ್ಲ ಯಾಕೆ ಮಕ್ಕಳಿಗೆ ಒಂಜಿ ಧೈರ್ಯ ಕೊಡ್ತಿರೋ ಒಂಜಿ ಸುಂದರನ ಪಾತ್ರ ಇದಕ್ಕೆ ಇಡೀ ಚಂದ್ರಾಸ್ಮಾನಿ ಏರದು ಇಂಕ್ ಇಡೀ ತೂ ಏರಂದು ಗೊತ್ತಾವಡು ನನ್ನ ಮುಖ್ಯ ಕಾರಣ ಸುಂದರ ಇನಿ ಕಲೆಕ್ ಬರ್ಬೇಕು ದುಂಬು ಕಲೆಕ್ ದುಂಬು ನರಮಣಿ ಆದಿತ್ತೆ ಅದು ಸುಮಾರು ಬೇಲೆ ಬರುತ್ತೆ ಐದು ಓಲ ಸರಿಯಾವದಿದ್ದಲ್ಲಿ ವಹಿವಾಟು ಕೂಡ ಸರಿಯಾವ ಐದು ಬೊಕ್ಕ ಕಲೆಕ್ಟ್ ಬರ್ತಿರೋದು ಸಾಧಾರಣ ಸಟ್ಟ ಆದಿತ್ತೆ KSRTC ಒಂದು 2-3 ಸ್ಟಾಲ್ ಮಾಡ್ತದೆ ಅಂಗಡಿ ಎಷ್ಟು ನಾವು ಟೆಂಡರ್ ಅಣ್ಣ ಐದು ಸಟ್ ಆದಿತ್ತೆ ಇಡೊತ್ತೆ ಕಾಸ್ಲ ಮಾಡ್ತಿದ್ದೆ ಐದು ಬೊಕ್ಕ ಈ ರಂಗಭೂಮಿಗೆ ಬತ್ತಿ ಬೊಕ್ಕ ಐದು ಪೂರ ಕಥೆ ಹೊಂಡೆ ಐದು ರಂಗಭೂಮಿಯನ್ನ ಬದುಕಾದು ಅದು ಬೊಕ್ಕ ಐದು ಬೊಕ್ಕ ನಾಟಕ ಆ ಬೊಡೆನಾಥ್ ಕಾಸಿತ್ತು ನಡ ಅಪ್ಪಗ ಆತು ಒಂದಿತ್ತು ಉತ್ಪತ್ತಿತ್ತು ಬೇರೆ ಹಣ ಜನಕ್ಕೆ ಕಾಸಿತ್ತು ಐದು ಕಲೆ ಒಂದು ಐದು ಬೊಕ್ಕ ರಂಗಭೂಮಿ ಬತ್ತಿ ಬೊಕ್ಕ
ಏಪ ನಾಟಕ ಉಂಟು, ಓಲ್ ನಾಟಕ ಉಂಟು. ಆ ನಾಟಕದ ಪೇಮೆಂಟ್ ಒಳಗೆ ಬದುಕುವ ಸ್ಥಿತಿ ಬರ್ತದೆ. ಈ ರೀತಿ ಹೊಸ ಹೊಸ ಕಲಾವಿದರಿಗೆ ಅವಕಾಶ ಕೊಡುವುದಿಲ್ಲ, ಹೊಸ ಹೊಸ ಕಲಾವಿದರನ್ನು ದೆರ್ತು ಬರ್ತೊಂದಿಲ್ಲ. ಈ ರೀತಿ ದೆಟ್ಟಿದಾಯ್ತ ಲಾಭ ಕಲಾವಿದೆ ಪಂಡಿ ಬೊಕ್ಕ ಕಾಯಿ ಪರಿಪೂರ್ಣ ಕಲಾವಿದೆ ಸಾಧ್ಯತೆ ಎಂಕ್ ಇನಿ ಕೊಡೆ ಪರಿಪೂರ್ಣ ಕಲಾವಿದೆ ತೋಜಿ ನನ್ನ ಕೊಂಜಿ ಎನ್ನ ಮಟ್ಟಿಗೆ ಎನ್ನ ಮನಸ್ಸಿಗೆ ಮೂಡಿದು ಬತ್ತಿ ನನ್ನ ಒಂಜಿ 2 ಜನ ಬರೋದು ಪರಿಪೂರ್ಣವಾದ ಕಲಾವಿದರು ಕಂಡ ಒಂಜಿ ಪರಿಪೂರ್ಣವಾದ ಒಂಜಿ ಕಲಾವಿದೆ ಪಂಡ ಇಂಚಕ್ಕೆ ಬಂದಂಡ ಆ ಒಂಜಿ ಕತೆ ಬರಪಿ, ನಿರ್ದೇಶನ ಬರಪಿ, ಸಾಹಿತ್ಯ ಬರಪಿ, ಆ ಸಾಹಿತ್ಯನು ಪದತ ಮುಖಾಂತರ ಪಂಪಿ ಆಯನ್ನ ಒಂಜಿ ಪರಿಪೂರ್ಣ ಕಲಾವಿದೆ ಪಡೋದು. ಅಂಚಿನ ಸಾಲ್ಡ್ ಒಂಜಿ ದೇವದಾಸ್ ಕಾಪಿ ಕಾಡಿ ತೆಲಿಕೆದ ಬಳ್ಳಿ ಒಕ್ಕೊಂಜಿ ಉಮೇಶ್ ವಿದ್ಯಾರ್ಥಿ ಕೊಡೋದು ದಯಪಂಡ ನಾಟಕ ಬರೆಪೇರು, ಐಕ್ ಸಾಹಿತ್ಯ ಬರೆಪೇರು, ಪದ ಪಂಪೇರು, ಐಕ್ ಬೋಡಪಿನ ಸಂಗೀತ ಎಂಚ ಬೋರ್ಡ್ ಪಂಡದು ಅಕ್ಕಲೇ ಐನು ರೆಡಿ ಮಾಡ್ತು ಬರ್ತೇವೆ. ಅಂಚ ನಟನೆ ಮಾಡ್ತೇವೆ, ನಟನಲ್ಲ ಅಕ್ಕಲೇ ಬರೆದು ಅಕ್ಕಲೇ ನಟನೆ ಮಾಡ್ತೇವೆ. ಈ ಎಂಕಲ್ ಪುರ ಎಂಚಾದ್ ಬಂದಂಡ ಎಂಕಲ್ ಕಲಾವಿದೇರಿ ಎಂಕಲಿಗೆ ಗುರುಕುಲು ಕಲ್ಪವೇನು ಕುಡೋರಿ ಬರೀನೇನು ಓದುದ ಅಥವಾ ಬಂಡದು ನಮ್ಮಡ ಒಂತೆ ಉಂಡು ಐದು ಪುರ ಒಂತೆ ಸೇರ್ಸದು ನಮ್ಮ ಆಕ್ಟಿಂಗ್ ಮಾಡ್ಪ. ಅಂಚನೆ ಮಸ್ತ್ ಕಲಾವಿದರ ನಕಲು ಅಕಲೆ ಒಂಜಿ ಕಲಾವಿದೆ ಪಂಪಿನ ಒಂಜಿ ಉಂದು ಆ ಕಲಾವಿದ ನಕಲಿಗೆ ಬೊಲೆ ಹೊಡೆದ ನಕಲಿಗೆ ಪಿರ ಹೊಡೆದು ಮಾಸ್ಟರ್ ಗುರು ಆ ಗುರು ನಮ್ಮ ಒಂಜಿ 10 ವರ್ಷ ರಂಗಭೂಮಿ ದಾದ ಮಾಡ್ತಾನ ನಮಕ್ ದಾದ ಕಲ್ಪದಿರ ಐದು ನಮ್ಮ ತೀರ್ತು ಕಲ್ಪೊಡುದು ಮನಸ್ಸಿತ್ತಿನ ನಕಲಿಗೆ ಅವನು ನಮ್ಮ ಒಂಜಿ ನಮ್ಮ ಏತು ತೀರ್ನು ಐದು ಕಲ್ಪದು ಅಕ್ಕಲ್ಲ ಬಲೆ ಓಡು ಒಂಜಿ ಎನ್ನೊಟ್ಟಿಗೆ ಯಾಕೆ ಮಾಡ್ತಿದೆ ಎನ್ನೊಟ್ಟಿಗೆ ಈರ್ಲ ಇತ್ತ ಮಾತ್ರ ಎನ್ನ ಪಂಚ್ ಲಿಫ್ಟ್ ಆಗ್ತದೆ. ಯಾನು ಒರಿಯೇ ಪಾತ್ರ ಅಂದ್ಕೊಂಡ ಪಂಚ್ ಲಿಫ್ಟ್ ಆಗ್ತದೆ. ಅಪ್ಪಾಗ ಯಾನ್ ದಾದ ಅನ್ಕೊಂಡು ಬಂದ ಯಾನು ಎಲ್ಲಿ ಅದು ಈರು ಮಲ್ಲ ಅವಳ ಯಾನು ಮುಲ್ಪ ಕಲಾವಿದೆ ಮಲ್ಲನೇ ಕಲಾವಿದೆ ಆದಿತ್ತು, ಹಿರಿಯ ಕಲಾವಿದೆ ಈರು ಎಲ್ಲೇ ಕಲಾವಿದೆ. ಅಪ್ಪಾಗ ಈರ್ಲ ಎದುರು ಯಾನು ಈ ನಮ್ಮ ಪಂಚಮಲ್ಪನ ಪೊರ್ತುಡು ಈ ಡೈಲಾಗ್ ಕೊಪ್ಪಿನ ಪೊರ್ತುಡು ಯಾನಪ್ಪಾಗ ಎಲ್ಲಿಯೇ ಅವನು ಅಂಚಾದ ಪುನಗ ಈ ಎಲ್ಲೇ ಕಲಾವಿದೆ ಬಿತ್ತು ಬರೋಡು ಅನ್ಪಿನ ಒಂದು ಆಸೆ. ನಮ್ಮೊಟ್ಟಿಗೆ ಎತ್ತಿನಕ್ಕೆ ಪೂರ ಜನ ಮಲ್ಲ ಕಲಾವಿದರಾದ್ದು ಬೊಲ್ಪುಗು ಬರೋಡು ದಯಪಂಡ ಇಂಚಿನ ಭಾರತಿ ಕ್ರಿಯೇಷನ್ಸ್ ಅಂಚಿನ ಒಂದು ಚಾನಲ್ದ ಮುಖಾಂತರ ಪ್ರತಿ ಕಲಾವಿದರನ್ನು ನಿಕ್ಲು ಅಕ್ಕಲ ಬೇನೆನವಡು ಅಕ್ಕಲ ಪ್ರತಿ ಒಂಜಿ ರಂಗಭೂಮಿದ ಈ ಬೇಜಾರ್ನು ದೇನು ಪುರ ಪಟ್ಟೊಂದು ಲೋಕವು ತೆರಿಪವಾರು ಅವಧಿ ಮಲ್ಲ ಬೇನೆ ಇರಿ ಕಲಾ ಜೀವನ ಎಂಚ ಆಧಾರ ಈ ರಂಗಭೂಮಿಗೆ ಎಂಚ ಬರ್ತಾರೆ. ಎಲ್ಲಿ ನಾಟಕದ ತೂಪಿನ ಪಂಡ ಬಾರಿ ಮಾಡ್ಲಿ ಸಿನಿಮಾಲಂಗೆ ತೂಪಿನ ಪಂಡ ಅಪ್ಪಗ ಬಾಸ್ತು ನಿಂತದೆ. ಎಂಟ್ಲ ಕ್ಲಬ್ಗೂ ಎಲ್ಲ ಯಾರು ಕಲ್ತಿನ ಶಾಲೆ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಏಮಾನ್ಯ ಪಂಡ ಉಡುವಂತೆ ಜೋಕುಲು ಎರಡು ಮುಕ್ಕ ಕಲ್ತ ಮಕ್ಕೊಂಜಿ ಓಲ್ಡ್ ಸ್ಟೂಡೆಂಟ್ ಬಂದೊಂಜಿ ಎಂಕಲೊಂಜಿ ಮಂಡಲ ಬಂತ ಒಂಜಿ ಯೋಗ ಮಂಡಲ ಮಂತ ಒಂಜಿ ಪೂರ ಜನ ಜವನಿಯರು ಸೇರ್ದು ಈ ಸರ್ತಿ ನಾಟಕ ಪುರ ಮಲ್ಪುಗ ದಯಪಂಡ ಶಾಲೆದ ಪುರ ಪರಿಸ್ಥಿತಿ ಪುರ ಜೋಕ್ಲು ಪುರ ಕಮ್ಮಿ ಇರ್ತದೆ. ಆ ಕಾಸು ಪುರ ಒಟ್ಟಾಂಡ ದೂರ ದೂರದ ಜೋಕ್ಲೇಟ್ ಪುರ ಲೆತ್ತೊಂದು ಬರ್ತದೆ, ರಿಕ್ಷಾ ಒಂಜಿ ಮಲ್ತದ್ದು ಐದು ಬಾಡಿಗೆ ಕೊಟ್ಟದ್ದು ಆ ಜೋಕ್ಲೇಟ್ ಮಲ್ತದ್ದು ಆ ಶಾಲೆ ಒಂಚೂರು ಅಭಿವೃದ್ಧಿ ಮಾಡ್ತದೆ ಜೋಕ್ಲು ಜಾಸ್ತಿ ಅಪ್ಲೈಕ್ ಮಲ್ಪುಗ ಬಂದ್ರೆ ಎಂಗ ಪುರ ಒಂದು ಮೀಟಿಂಗ್ ಮಾಡ್ತ ಅಚ್ಚ ನಾಟಕ ಏರ್ನ ಮಲ್ಪು ನಮ್ಮ ಕೈಸ್ಥಳದ ಚೇತನ್ ರೈನ ನಮ್ಮ ಊರ್ದಾರ ಆರಟ ಪಂಡು ನಂಚ ಆರ್ಮ ಬೇರು ಏನು ಕಲ್ಲಡ್ಕ ಶಾಂತರಾಮ್ ಕಲ್ಲಡ್ಕ ಬೇರ್ನ ಆಲೆಯನ್ನ ತಂಗಡಿ ಕಂಡು ನಾಟಕ ಬುಕ್ ಮಾಡ್ತಾರೆ. ಅಪ್ಪಗಾಯ ಪಂಡ್ಯರು ಈಲದೆ ಪಾತ್ರ ಮಾಡ್ತಾರೆ. ಅಂಚ ಎನ್ನನೇ ಶಾಲೆಡಿ ಅನ್ಕಲ್ತಿನ ಶಾಲೆಡಿ ಎನ್ನ ಸ್ಟೇಜ್ ಇಡಿ ಎಲ್ಲ ರಂಗ ಪ್ರವೇಶ ಮಂತಿರೊಂಜಿ ಈ ಶಾಂತರಾಮ್ ಕಲ್ಲಡ್ಕ ಬೇರ್ನ ಆರೊಂಜಿ ರಂಗಚೇತನ ಅಂತಿದ್ದಾರೆ. ಕಾರಣ ನಾಟಕದ ಮುಖಾಂತರ ಚೇತನ್ ರೈನ ನಿರ್ದೇಶನದ ಮುಖಾಂತರ ಯಾರು ರಂಗಭೂಮಿಗೆ ಪದಾರ್ಥ ಸುರುಕು ಪಾದಾರ್ಪಣ ಸುರುತ ನಾಟಕ ಆಲೆ ಗುರು ಏನು ಚೇತನ್ ರೈ ಮಾನಿಯನ್ನ ರಂಗಭೂಮಿದ ಗುರು ಸುರುತ ಗುರು ಅಂತ ಇರು ಶಾಲೆಗೆ ಹೋಗಿ ಪುನಗನಿ ಇರಗವು ಸುರುudi ಕಲ್ಪುನಗನಿ ಇರಗಂಜಿ ಕಲೆಕ್ಕಬಹುದು ಕಲೆಕೋಡ ತುಡಿತಾ ಇರ್ತದೆ ಸುರುಕಿ ಇರ್ತದೆ. ಈ ಎಲ್ಲೇ ಕ್ಲಾಸ್ ಇದ್ದಾಗ ಈ ಡ್ಯಾನ್ಸ್ ಮಲ್ಪಡ ಒಟ್ಟಾರೆ ಇದು ಮಲ್ತದ್ದು ನಮ್ಮ ಶಾಲೆ ಡೇ ಎಂಕ್ಲಂಜಿ 2ನೇ ಕ್ಲಾಸ್ ಟೀಚರ್ ಎಂಕ್ಲ ಸುಲಚನ ಟೀಚರ್ ಬಂದಿತ್ತು ಯಾರೆಗ್ಲ ಪುರ ಅವಾಗ
ಸ್ಕೂಲ್ ಡೇ ತಪ್ಪಾಗ ಒಂಜಿ ಕಲ್ಪ ಆಗಿರ್ತೇವೆ ಅಪ್ಪಾಗ ಒಂಜಿ ಆ ಶಾಲೆಡ್ ಒಂಜಿ ಹೂವ ಮಲ್ಲಿಗೆ ಬಂದು ಪದಕ್ಕೂ ಯಾನೇ ಪದ ಬಂದದ್ದು ಕಲ್ಪದಿರು ಯಾನೇ ಪದ ಪಂಡದು ಐಕ್ ಡ್ಯಾನ್ಸ್ ಪಂಡ ಮಾತ ಜೋಕ್ಲೆಲ್ಲ ಸುತ್ತಾಲ ಕೊಂಡು ನಡುಟಿ ಯಾನೆ ಒಂಜಿ ಕೈಕ ಮಲ್ಲಿಗೆ ಸುತ್ತೊಂದು ಹೂವ ಮಲ್ಲಿಗೆ ಸೇವಂತಿಗೆ ಹೂವ ಮಲ್ಲಿಗೆ 30 ವರ್ಷ ಸುತ್ತದ ವಿಷಯ ಆ ಪದ ಪಂಡದು ಡ್ಯಾನ್ಸ್ ಮಾಡಿದೆ ಅಪ್ಪಗ ಅಲ್ಪ ಪೂರ ಜನಕ್ಕೂ ತುಯ್ಯರ ಊರ್ದಕ್ಲತ್ತ ವಾಕ್ಲಾಪು ವಾಗೊಬ್ಬೆ ಬಾರಿ ಖುಷಿ ಅಪ್ಪಗ ಅಂಚ ಆ ಪದನು ಪಂಡದನಗ ಈ ಅಲ್ಪ ಅಪ್ಪಗ ಅಂಗಡಿ ಇದ್ರೆ ಈ ಕಾಜಿ ಮಾರೋದು ಬಕ್ಕ ಚಿತ್ತುಗುಲಿ ಮಾರೋದು ಬಿಸ್ಕುಟ್ ಪುರ ಮಾರೋದಿತ್ತೀರಿ ಐನು ಪುರ ಪ್ಯಾಕ್ ಮಾಡಿದ್ದು ಎಂಕ್ ಬಹುಮಾನದ ಮುಖಾಂತರ ಹಿಂಗ್ ಕಂತು ಕೊರೋದಿತ್ತೀರಿ ಗುಡಿಂಡ ಬಾರಿ ಶೋಕ ಆಗ್ತದೆ ಅವೇನೇ ಕೇಳಿದ್ರು ಆಕಾಶವಾಣಿದಕ್ಲು ಅಲ್ಪ ನಮ್ಮ ಸಂಬಂಧ ಇರ್ತೀರಿ ಯಾರು ರೆಕಾರ್ಡ್ ಟೇಪ್ ರೆಕಾರ್ಡ್ ಪಥ ಬರ್ತದೆ ಅವೇನು 12 ಪಂಡದು ಐದು ಕೊಡೋದು ಆಕಾಶವಾಣಿಯಿಂದ ಆ ರೆಕಾರ್ಡ್ ಮಾಡ್ತು ಬೈದು ನಾಟ ಐದು ಒಕ್ಕ ನಾಟಕಗಳು ಒಬ್ಬರ ಚೂಚು ಎಲ್ಲೆಲ್ಲೇ ಪಾತ್ರ ಮಲ್ಲ ಪಾತ್ರ ತಿಕ್ಕೊತಿದ್ದಾರೆ ನಾನು ಮೊನ್ನೆ ಏನಾದ್ರು ಮಲ್ಲಕ್ಲು ಮಸ್ತ್ ಜನ ಇದ್ದೇನೆ ಅವಾಗ ನಮ್ಮ ಪ್ರತಿಭೆ ಲಂಚದ ಇದ್ದಾನೆ ಯಕ್ಷಗಾನ ಬಂದೆ ಅಂತ ಶಾಲೆದ ಊರ್ದ ಜಾತ್ರೆದ ಎಲ್ಲಿಂದ ಹೊರ ಬತ್ತು ಹೋಗ್ಬಿಡ ಈ ಋಷಿಕಿನ ಐದು ಬರ ನಾಟ್ಯ ಪ್ರವೇಶ ಇಚ್ಚಿ ಅಂಚ ಯಾರು ಐದು ಬೊಕ್ಕ ಎಕ್ಕಲ ಶಾಲೆ ಊರ್ದವ್ರ ಪೆರ್ಮೆದ ಕಲಾವಿದೆ ತುಳು ಸಿನಿಮಾ ರಂಗೋಡಿತ್ತೇರು ಬೊಕ್ಕ ನಾಟಕ ರಂಗೋಡಿತ್ತೇರು ರಾಮನ್ ರೈ ಪುತ್ತೂರು ಪಂಡದು ಚೇತನ್ ರೈನ ದೊಡ್ಡಪ್ಪ ಕಾಶ ದೊಡ್ಡಪ್ಪ ಜಾರು ಊರುಡು ಬರ್ತದೆ ಅಲ್ಪ ನಮ್ಮ ಕೊಂಚಿ ಸದಸ್ಯ ಶಾಲೆಯನ್ನು ಆಕಲ್ಲ ಅಂದೆಟ್ಟು ಒಂಜಿ ಬದುಕೇರ ಬಿಡ್ಲಿ ಪಂಡ ಸಿನಿಮಾ ಇರ್ತದೆ ಅವು ನಮ್ಮ ಶಾಲೆಯಲ್ಲಿ ಶೂಟ್ ಆಗ್ತದೆ ನಮ್ಮ ಊರುಡು ಮಸ್ತ್ ಶೂಟಿಂಗ್ ಆಗ್ತಿಲ್ಲ ನಮ್ಮ ಊರುಡು ಆ ನಮ್ಮ ಶಾಲೆಡ್ ಐಟಿ ಯಾಂಗ್ಲೊಂಜಿ ಐಟಿ ಎನ್ನೊಂಜಿ ಬೋಂಡು ಎಂಕ್ಲೆಗೊಂಜಿ ಐಟಿ ಎಂಕ್ಲೆನು ಬದಿಕೆರೆ ಬಿಡ್ಲಿ ಎಂಕ್ಲೆ ನಾ ಹತ್ತಿನ ಕೊರ್ಲೆ ಪಂಪಿಡು ಒಂಜಿ ಪದ ಉಂಟವು ನೆಟ್ಟು ಉಂಟು ಮಾತು ಜೋಕುಲ್ಲ ಅಪ್ಪಗ ಎಂಕ್ಲೆ ಆ ಪದ ಉಟ್ಕೊರ ಒಳ್ಳೆ ಇದು ಎಲ್ಲಿಯ ಈ ನಾಟಕ ಸಿನಿಮಾ ಅವರು ತಗೊಂಡಿದ್ದಾರೆ ಇದು ತಗೊಂಡಿ ಪುನಗ ಆಲೋಚನೆ ಮಾಡಿದ್ದಾರೆ ಯಾನ ಪ್ಲೇಸ್ ಇದು ಅನ್ಕೊಂಡು ಎಂಕ್ಲ ಸ್ಥಾನ ತಿಕ್ಕೋರು ಅನ್ಕೊಂಡು ಯೋಚನೆ ಮಸ್ತ್ ಆಸೆ ಮಾಡ್ತಂತೆ ಯಾನ್ ಟೌನ್ ಅಂಟು ಪೋಯಣ ಯಾನ್ ಕುಡ್ಲಾಕ್ ಬರ್ತದೆ ಟೌನ್ ಅಂಟು ಹೋದು ಕುಲೋದು ಸುತ್ತಿ ಅವಾಗ ಬೇಕಲ್ಲ ಕೂಡ ನವೀನ ನಕಲ್ಲ ಭೋಜರಾಜು ಅಮ್ಮಂಜು ಮಕ್ಕಳು ತಿಮ್ಮಕ್ಕಲಾಲು ಅಕ್ಕ ಕೂಡ ನಾಟಕ ಆಟಕ್ಕೆ ಮಸ್ತ್ ಚಿರ ಖುಷಿ ಹಾಕೊಂಡು ಬಂದ ತಡೆಯಾರ ಜೀರೋದಿದ್ದಾರೆ ಮೊರ ನಮ್ಮಕ್ಕಳ ಅಂಚನ ಅವಡು ಮಕ್ಕಳು ಅಂಡ ಆ ಕನ್ನ ನಿಜ ಹಾಕೊಂಡು ಬಂದದ್ದು ಅದು ಕನ್ನ ಮನಸ್ಸಿಲ್ಲ ಏನು ನಿಜ ಖಂಡಿತ ಅವರು ಇದು ಸುರುಕಿನ ಈ ಬಾಲ್ಯ ಜೀವನ ಎಂಚೆ ಬಾಲ್ಯ ಜೀವನ ಬಾರಿ ಬಂಗಾತ ಬಂದಿಲ್ಲ ದಯಪಂಡ ಉಡಿಯರ ತಿಂದಿಯರ ಇಟ್ಲಿಕ್ಕಿಲ್ಲ ಬಂಗ ಬಕ್ಕ ಈ ನಮ್ಮ ಊರು ಈ ಸಂಚಾರದ ವ್ಯವಸ್ಥೆ ಇಂಚಿನ ಪೂರ ಕಷ್ಟ ಇತ್ತು ನಡ್ತೊಂದು ಬೋರ್ಡು ಅಪ್ಪಗ ರಿಕ್ಷಾಲ ಪಂಡ ಬೋರ್ಡ ನಮಗೆ ಆ ರಿಕ್ಷಾ ಉಳಿಯರ ತಿಂದಿರ ಬಿಟ್ಟ ಕಾಸ್ತ ಒಂಜಿ ಬಾರಿ ಕಷ್ಟ ಇತ್ತು ದಯಪಂಡ ಸಾಗೋಲಿ ಮಂತ್ರದ ಅದು ಅಲ್ಪ ಹರಿ ಯಾವುದು ಪೂರ ಬೋಡೇನಾತಿರ್ತದೆ ತಿಕ್ಕೊಂಡಿರ್ತದೆ ಕಾಸದ ಈ ಪಣವದ ಒಂಚೂರು ಕಷ್ಟ ಇರ್ತದೆ ಅಂಚಿನ ಪುರ ಪರಿಸ್ಥಿತಿ ಪುನಃ ಜೀವನ ಕಷ್ಟ ಕೊರೋನಾದ ಟೈಮ್ ಮಾತಾ ಕಲಾವಿದರ ಜೀವನ ಬಾರಿ ಕಷ್ಟ ಅಂಚನೆ ಈರ್ನ ಜೀವನ ವಾ ರೀತಿ ಕೊರೋನಾ ಪಂಪಿನವು ಇಡೀ ದೇಶ ವೈದ್ಯರ ಒಂದು ಮಹಾಮಾರಿ ರೋಗ ಪ್ರತಿಯೊಂದು ಐಟ್ ಕಲಾವಿದೆಯಿಂದ ಆಯಾ ಆ ವೃತ್ತಿ ನಮ್ಮೊಂದು ವೈದ್ಯನ ಪ್ರತಿಯೊಂದು ಬಂಧನೆ ಆಗ್ತದೆ ಇನಿ ಸಾಧಾರಣ ಒಂಜಿ ಕೃಷಿಕ ಒಂಜಿ ದಾಲ ಸಾಧಾರಣ ಅಂಚಿನ ಬಂಗಾದಪ್ಪ ಅಂದ್ರೆ ಬಟ್ ಒವೇ ಒಂಜಿ ಕಲಾವಿದೆ ಪಂಡ ಕಲಾವಿದೆ ಕಲೆನೇ ನಮ್ಮದು ಕಲಾವಿದೆ ಪಂಡ ಖಾಲಿ ನಾಟಕ ಆಕ್ಟಿ ಮಲ್ಪನ ಒಂಜಿ ಬ್ಯಾಂಡ್ ಬಟ್ನ ಇಲ್ಲ ಆಯ್ಲ ಒಂಜಿ ಕಲೆ ತಯಾರಿ ಒಂಜಿ ನಮ್ಮ ದೈವಾರಾಧನೆ ಮಲ್ಪನಕ್ಕೆಲ್ಲ ಕಲಾವಿದೆ ವಾದ್ಯ ಒಲ್ಪನಕ್ಕೆಲ್ಲ ಅಕ್ಕಲ ಒಂಜಿ ಈ ಹೂ ಆಯ್ಕೆ ಬೋಡ ನಮ್ಮ ಜಾತ್ರೆಗೆ ಮದಿಮೆಗೆ ನೇಮಕ್ಕೆ ಬೋಡಕ್ಕಿಲ್ಲ ಹೂ ಮಾರ್ನವೆಲ್ಲ ಆಯ್ನ ಒಂಜಿ ಉದ್ಯೋಗ ಆಯ್ಕೆಲ್ಲ ಉದ್ಯೋಗ ಇರ್ತಿ ರಿಕ್ಷೋಡು ಬೆನ್ಪಿಡೆ ಎಲ್ಲ ಕಷ್ಟ ಮಾತಿನ ಬೈಕಿನ ಕಷ್ಟದ ಅನ್ನೋದು ನಮ್ಮೆಲ್ಲ ಕಷ್ಟನೇ ಈ ರೀತಿ ಹೊಸ ಕಲಾವಿದರಿಗೆ ದಾದ ಕಿವಿ ಮಾತಾಡ್ತಾರೆ ಹೊಸ ಕಲಾವಿದರಿಗೆ ದಾದ ಪಂಡ ಓರ ನಟನೆ ಮಲ್ತಿಕೊಡ್ಲಿ ಆಯ್ಕೆ ಮಲ್ಲ ಕಲಾವಿದೆ అయినాయి ಏತ್ ಕಲ್ಪೆರುಂಡೋ ಅವು ಕಲ್ತದ ಮುಗಿಯರನೇ ಇಚ್ಚಿ ನನ್ನೆಲ್ಲ ಅಭ್ಯಾಸ ಮಾಡ್ತಿದ್ದ ಪೊರ್ಲುಡು
ನಟನೆಯನ್ನು ಅಭ್ಯಾಸ ಮಾಡ್ತದ್ದು, ಡೈಲಾಗ್ ಕೊರ್ಪಿನ ಶೈಲಿ ಉದಯನ್ ಪೂರ ಕಲ್ತದ್ದು, ಪ್ರತಿಯೊರೆಲ್ಲ ಕಲಾವಿದೆ ಆದ್ ಪಂಡ ಅಕ್ಕಲ ವಿದ್ಯಾಭ್ಯಾಸ ಹೆಚ್ಚಿನ ಕೊಂಡ ಅವೇನ್ ಪೂರ ಒಂಜಿ ಸೈಡ್ ಕಲಾವಿದೆ ಅದನ್ನು ತೋಜು ದಯಪಂಡ ವೃತ್ತಿಪಾಲ ಕಲಾವಿದರಿಗೆ ಅಕ್ಕಲಿಗೆ ಬದುಕು ಕಟ್ಟುಂಡ್ರೆ ಬಾರಿ ಭಂಗ ನನದ ಪರಿಸ್ಥಿತಿ ನನ್ನ ಪೂರ ನಾಟಕ ಏತು ಮಸ್ತ್ ತುಂಬಂಡ ಲೆಕ್ಕದ ಟೀಮ್ ನಾಟಕವಿತ್ತು ಅಂಚ ನನ್ನ ಈ ನಾಟಕ ಪಂಡ್ರೆ ಆಯ್ತು ಕಲಾವಿದರಿಗೆ ಬಂಗನಿ ಐಕ್ ದಾದಾರ್ಲ ಒಂಜಿ ಉದ್ಯೋಗನು ಮತ್ತೊಂದು ಐತು ಒಟ್ಟುಗು ಈ ಕಲಾ ಸೇವೆ ಎಲ್ಲ ಮತ್ತೊಂದು ಇತ್ತು ನನ್ನ ಬಾರಿ ಐತೆ ಅಂಚ ಈ ರೀತಿ ವಿನೋದ್ ಚಾರ್ಮಾಡಿ ಆರ್ಯನ್ ಯಶಿತ್ ಮುಕ್ಕಳೊಟ್ಟಿಗೆ ಈ ರೀತಿ ಗುರುವ ಅದುಲ್ಲಾರು ಮುಕ್ಕಳಿಗೆ ಈ ಕಲ್ಪ ಅಂದುಲ್ಲಾರು ಸ್ಕಿಟ್ ರಾವಡ್ ನಾಟಕ ಶಾರ್ಟ್ ಫಿಲ್ಮ್ ಕಲ್ಪ ಅಂದುಲ್ಲಾರು ಈಗ ಅಕ್ಕನೊಟ್ಟು ವಾರಿಕೆ ಅನುಭವ ಈ ಹೊಸ ಕಲಾವಿದರನೊಟ್ಟಿಗೆ ವರ್ಕ್ ಅಂಪನಾಗಿದೆ ಇಂಚ ಆಗುತ್ತೆ ಅಕ್ಕನ ಪೂರ ಕಲಾವಿದರ ನಕ್ಲಿ ಮಲ್ಲ ಕಲಾವಿದರ ನಕ್ಲಿ ನಮ್ಮಲ್ಲ ಅಕ್ಕನೊಟ್ಟಿಗೆ ನಮ್ಮ ಇಂಚ ಪಂಡ ಅಕ್ಕಲಿಡಲ್ಲ ನಮ್ಮ ಕಲ್ಪನೆ ಮಸ್ತು ದಯಪಂಡ ಒಂಜಿ ನಮ್ಮ ಒಂಜಿ ಸ್ಕ್ರಿಪ್ಟ್ ಮಾಡ್ಕೊಂಡಾಗ ಆಯ್ತ ಬಗ್ಗೆ ಚರ್ಚೆ ಮಾಡ್ತದೆ ಭಾರತೀಯ ನಮಗೆ ಮಾಡ್ಕೊಡು ಅವು ಇಂಚ ಮಾಡ್ತಾರೆ ಇಂಚ ಮಾಸ್ಟೆ ಇಂಚ ಮಾಡ್ತದೆ ಇಂಚ ಮಾಸ್ಟೆ ಅವು ನಮಗ್ ಖುಷಿ ಯಾನೇ ಕಲ್ಪೈನ ಸರಿ ಬಂದ ಅಂತ ಅವು ಅಪಕಂಡ ಹಾಕಲು ನಮಗ್ ಅವಾಗ ಇದು ಹಾಕುದು ಯಾನೆ ಬಣ್ಣ ಅದನ್ನ ಒಂಚೂರು ಬೋರ್ಡ್ ಹಾಕುದು ಆಯ್ತು ಸಂತೋಡು ಅಂಚತ್ತು ಮೆಕ್ಕಲು ಪುರ ಹೊಸದಾಗ್ಲಿ ಇದ್ದದಾಗ್ಲಿ ಹೆಚ್ಚು ಮಾಡ್ತಾರೆ ಬಂದ ಮಷೆ ಒಂಚೂರು ಚೇಂಜ್ ಮಾಡ್ತೀನಿ ಹೆಚ್ಚು ಹಾಕುದು ಅವಾಗ ನಮಗ್ ಖುಷಿ ಯಾವ್ದು ಕರೆಕ್ಟ್ ಚಿಚ್ಚನೆ ಫೋನ್ ಎಡ್ಡೆ ಹಾಕುದು ಪ್ರತಿವರಿ ಏನಲ್ಲ ಇತಿಲೆ ಬಾಲೆಡಲ್ಲ ನಮ್ಮ ಕಲ್ಪನೆ ಅಂಚಾಗ ಬಾರಿ ಖುಷಿ ಆಗುದು ಎಲ್ಲ ಮಸ್ತ್ ಪುದಾರ್ ಮಲ್ದಿನ ಟಿವಿ ಚಾನಲ್ ಅವತ್ತು ಬೊಕ್ಕ ಆರ್ಯನ್ ಆರ್ಪುರ ಡ್ಯಾನ್ಸ್ ಮಾಸ್ಟರ್ ಮಸ್ತ್ ಜೋಕ್ಲೆಗ್ ಡ್ಯಾನ್ಸಿಗ್ ಅವತ್ತಂದ ಪೇಂಟಿಂಗ್ ಎಲ್ಲ ಮಲ್ತೊಂದು ಎಡ್ಡೆ ಕಲಾವಿದ ವಿನೋದ್ ಲಂಚರಿ ಸ್ಕ್ರಿಪ್ಟ್ ರೈಟರ್ ಎಡ್ಡೆ ಕಲಾವಿದ ಏರಂಡಲ ಪ್ರೊಡ್ಯೂಸರ್ ಬರ್ತದೆ ಈರಡ ಡೈರೆಕ್ಷನ್ ಮನ್ಪಾರ ಒಂಜಿ ಫಿಲ್ಮ್ ಅಂತದು ಬರೆದು ಮನ್ಪಾರ ಎಂಡೇರು ಮನ್ಪಾರ ಯಾನು ಖಂಡಿತವಾದ್ಲ ಮಲ್ಪೆ ದಯಪಂಡ ಎನ್ನ ಎಂಕ್ ತೆರಿನಾತ್ ಇಂದು ಆಗ್ತದಲ್ಲ ಯಾನು ಐಕ್ ಬೋಡಾಕ್ರ ಕುಡೋರೆಯಡ ಐತ ಇಂಚಿಂಚ ಐಕ್ ಇಂಚಿಂಚ ಸ್ಟೋರಿ ಎಂಚ ಉಂಟು ಪಂಡದು ಐನ್ ಅರ್ಥ ಮಾಡ್ತದ್ದು ಐನ್ ಕುಡೋರಕ್ಕೆ ಏನು ನೀನು ಎಂಚ ಪ್ರೇಮ್ ದಿವಲಿ ಎಂಚ ಮನ್ಪೊಲಿ ವಾ ರೀತಿಲಿ ಕೊನೋಲಿ ಪಂಡದ ಇತ್ತೆಲ್ಲ ಅಂಚನೆ ಏನ್ ಕೊಂಜಿ ನಾಟಕದ ಸ್ಕ್ರಿಪ್ಟ್ ಏರಾಡ್ಲ ಕೊರಿಯರ್ ನಜನ ಈ ಇಚ್ಚಿನ ಕಾಂಪಿಟೇಷನ್ ಕೊಟ್ಟಿನ ಎಲ್ಲ ಸ್ಕಿಟ್ ಲೆಗ್ ಕೊರಿಯಂದ ಐದು 10 ಗಂಟೆಗೆ ಐದು ಮಲ್ತದ್ದು ಎಂಚ ಬಂದ್ ನವೀನ್ ಶೆಟ್ಟಿ ಎಲ್ಲ ಕಿಡಕ್ಕೆ ಏನ್ವೆ ಮಲ್ಲ ರಂಗಭೂಮಿದ ಸಾಹಿತ್ಯ ವಿಚಕ್ಷಣ ಪಂಪಿನಾರು ವಸಂತ್ ವಿ ಅಮೀನುಳ್ಳಿಯರು ಅಕ್ಕಲೆಡೆ ಕೇಳುವೆ ಸುರೇಶ್ ನಾವರ ಪಂಪಿನ ನಾಟಕ ರೈಟರ್ ಅಕ್ಕಲೆ ಕೇಳುವೆ ಸುಂದರ್ ರೈ ಮಂದಾರಡ ಕೇಳುವೆ ಅರುಣ್ ಬಿಸಿ ರೋಡು ಸುನೀಲ್ ನೆಲ್ಲಿಗುಡ್ಡೆ ಉಮೇಶ್ ಬಿಜಾರಿ ಮಕ್ಕಳ ಪೂರ ಕೇಳೋಣ ಮೇಡ ಇಂಚೆಂಚ ಸಬ್ಜೆಕ್ಟ್ ಉಂಡು ನೀನು ಎಂಚ ಮಾಡ್ಕೊಡು ಎಂಚ ವಾರಿತಿನ ಕೊರಲಿ ಈ ಇದು ಮಾಡ್ತದ ಪಾಸ್ ಆವ ಅಂಚ ಪೂರ ಯಾರು ಚರ್ಚೆ ಮಾಡ್ತೇವೆ ಎನ್ನನೇ ಸರಿ ಮಾಡಿದ್ರೆ ಏಪಲ ಯಾನು ಓಟೆಗ್ಲ 21 ಓದಿದ್ದೆ ಇದಕ್ಕೆ ರಂಗಭೂಮಿ ಇದು ಇದಕ್ಕೆ ಅವಮಾನ ಮೀನು ಆಗ್ತದೆ ರಂಗಭೂಮಿ ಹವಾಮಾನದ ಹಂಚಿನದಲ್ಲ ಕೆಲವೊಂದು ಸರ್ತಿ ಎಲ್ಲೆಲ್ಲ ಮನಸ್ತಾಪಲು ಬೇಜಾರ್ಲಿಪ್ಪುದು ಐದು ಆಲ್ಪಡಿ ಬಿಡುದು ಬರೋದು ದೇವಣ್ಣನ 11 ಮಲ್ಲ ವಿಷಯ ನಮ್ಮ ಒಂಜಿ ಕ್ರಿಕೆಟ್ ಗುಂಪಿನ ಅವಾರ್ಡ್ ವಾಲಿ ಗುಂಪು ಅದು ಗುಂಪಿನಾಗ ಅವಾರ್ಡ್ ಮಸ್ತ್ ಚರ್ಚೆ ಐದು ನಮ್ಮ ಇಲ್ಲಡ ಮತ್ತೊಂದು ಬರ್ರಿ ಐದು ಗ್ರೌಂಡ್ ಹೊಡಿ ಬಿಟ್ರೆ ಅಂಚನೆ ಕೋರ್ಟ್ ಬರೋದು ಐದು ರೊಕ್ಕ ಬೇತಿ ವಿಷಯ ಪಾಯಿಂಟ್ ಅಂಚಾಡು ಅವ್ರು ಸರಿ ಅನ್ನು ಬಾಲ್ ಅಡಿ ಬಿಡ ಕರೆಕ್ಟ್ ಅನ್ನೋದು ಅಂಚ ಅನ್ನೋದು ಮನ್ಪಾತ ಅಂಚನೆ ನೆಟ್ಲ ಕೆಲವರು ಅಂಚ ಹಾಕುದು ಈ ಸಾರಿ ಕೊಡ್ಚಡ ಇಲ್ಲ ಡೆಲಿವರಿ ಇರೋ ನಾಚಿಕೆಟ್ಟಾಯ ಅಂಚ ಮಾಡ್ತಾ ಇಂಚ ಮಾಡ್ತಾ ಅಂಚ ಪೂರ ವಿಷಯ ಅವು ಅಪ್ಪ ಕೆಲವರ ಪಂಡ್ರೆ ಬಂದಿರ್ತದೆ ಮಾಡ್ತಾರೆ ಅಪ್ಪ ಈಗ ಅಂಚ ಹಾಕಿರ ಬಲ್ಲಿ ಕೋಡೆಲ್ಲ ಹಾಕಿದಾರೆ ಅವು ಪೂರ ಹಂಚಿನ ವಿಷಯ ಅಲ್ಪಡಿ ಬಿಡ್ತು 5 ರೊಕ್ಕ ಹೆಚ್ಚಿ ಮನದ ನೀನು ಸರಿ ಮಾಡ್ಕೊಡು ಭಾಗ್ಯ ಮತ್ತೊಂದು ಕೊಂಡಾಯಿ ಬೇತಿ ವಿಷಯ ಕಲಾವಿದರು ಮಾತಾಡಲ್ಲ ಮನಸ್ತಾಪದಾಂತೆ ಒಟ್ಟುಗು ಏಕೆ ಶಾರದನ ಜೋಕ್ಲು ಬಂಡಿ ಬೊಕ್ಕ ಮಾತಾಡೋ ಒಂದೇ ಲೆಕ್ಕ ಇದಕ್ಕೆ ಏರಾಂಡಲ ಕಲಾವಿದರ ಮಿತ್ತು ಕೋಪ ಅಸೂಯೆ ಮೀನಿ ಉಂಡ ಖಂಡಿತವಾದ ಲೆಕ್ಕ ಏರ್ನಲ್ಲ ಬಿತ್ತಿ ಎರಡು ಮಸ್ತ್ ಮೋಕೆ ಮಲ್ಪಣಕ್ಲೆ ಅಂಚ ಯಾರು ನಾಕ್ಲೆ ಮಸ್ತ್ ಮೋಕೆ ಮಲ್ಪೆ
ಯಾನಿ ರಂಗಭೂಮಿಗೆ ಈ ಕಲೆಕ್ಕೆ ಬರ್ತದೇನ ಜೀವನ ಸಾರ್ಥಕ ಅನ್ನೋ ಅನ್ಪಿನ ಕ್ಷಣವನ್ನ ಒದಗದು ಬರ್ತದೆ. ಖಂಡಿತವಾದ ಏನು ಇನಿಯು ಪ್ರತಿ ಓಡೆ ಹೋಂಡಲ್ಲ ಎಂಬುದು ಈ ಪೊಲೀಸ್ ತಕ್ಕನಾಡು ನಂಗೆ ಮಸ್ತ್ ಪಂಡ ಓಲಾಲ ಹೋದಾಗ ನಂಗೆ ಕೆಲವು ಸಮಸ್ಯೆಲ್ಲ ಅಂಚಿತ್ರ ಕೊಡ್ತಡು ಒಂಜಿ ಕಲಾವಿದೆ ಪಂಡಿ ಕೂಡ್ಲಿ ಮಸ್ತ್ ಗೌರವ ಕೊಡ್ತೀರಿ ತುಂಬೊಂಜಿ ಟೈಮ್ ಇರ್ತದೆ ನಾಟಕದ ಪಂಡ ಎಲ್ಲೆ ಮತ್ತು ಮಾತಿಯಲ್ಲ ಈ ತಂಚ ಕಲಾವಿದೆ ಪಂಡ ಮಸ್ತ್ ಒಂಜಿ ಗೌರವ ತಿಕ್ಕೊಂಡದ್ದು ಇರ್ನ ಕೊಡೆ ಆಮೇಲೆ ಯೂಟ್ಯೂಬ್ ಕೊಡ್ತು ಓದಿತ್ತೆ ಇರ್ನ ಟಿವಿ ಇರ್ತೀಯ ನಮಗೊಂದು ಫಿಲ್ಮ್ ಹೋತೀಯ ಬಾರಿ ಶೋಕ್ ಆಗ್ತದೆ ದೇವಸ್ಥಾನ ಹೋಟೆಲ್ ಹಚ್ಚರಿ ಬಂಡ್ಲ ಪೋನಾಗ ಒಂಜಿ ನಂಗೆ ಸಮಸ್ಯೆ ಆಗಿಪ್ಪಡು ಒಂದು ಅರ್ಜೆಂಟ್ ಮಾರಪ್ಪಡು ಇದನ್ನ ಸ್ಕ್ರಿಪ್ಟ್ ಪತ್ತಲು ಪೈಲಿ ಪೂಜೆ ಮಲ್ಪೆರಪ್ಪಡು ಕಲಾವಿದರು ಬೈದ ಪಂಡಿ ಕೂಡಲೇ ದೇವಸ್ಥಾನ ನಮಗೊಂದು ವಿಶೇಷವಾದ ಒಂದು ಸ್ಥಾನಮಾನ ತಿಳ್ಕೊಂಡು ಪಂಡ ಇಲ್ಲಿ ಒರಿಪಾವುದು ಬರೋಣ ಒಕ್ಕಡೆ ಇಲ್ಲಿ ಒಟ್ಟಾರೆ ಮಿಸ್ ಕಲಾವಿದೆ ಪಂಡಿ ಕೂಡಲೇ ಪೊಕ್ಕಾಡಿ ಜನ ಮಲ್ಪಂದಿನ ಬೇಲೆ ಕೂಡ ಮತ್ತೊಂದು ನಾನು ಕಲಾವಿದೆ ಬಂದು ಬೇರೆ ಯಾರು ಸಾಧ್ಯ ಎಡ್ಡೆ ಬೇಲೆಗೆ ಎಡ್ಡೆ ಮಲ್ತಂದ ನಮ್ಮ ಮಾತ ಕೊಡ್ಲಿ ಎಡ್ಡೆನೆ ತಿಕ್ಕೊಂಡು ಏನ ಫೇವ್ರೆಟ್ ಕಲಾವಿದೆ ಮಸ್ತ್ ಇಷ್ಟ ಏನ ಕಲಾವಿದೆ ಏನ ಫೇವ್ರೆಟ್ ಕಲಾವಿದೆ ಪಂಡ ನವೀನ್ ಪಾಟೀಲ್ ಮಂದಾರ ದಾಯಿಗೆ ಅಗ್ಲಾಡ್ ಜನರಿಗೆ ಇಷ್ಟ ಇದೆ ಭಾರಿ ಎಡ್ಡೆ ಮನಸ್ಸು ಎಡ್ಡೆ ಮನಸ್ಸಲ್ಲಿ ಅವನ ಬಾಕಿದರ್ನಿಗೆ ಎಡ್ಡೆ ಮನಸ್ಸಿದ್ದೆ ಅಗ್ಲಿ ಮಾತಾಡ ಎಡ್ಡೆ ಮನಸ್ಸಿತ್ತು ಅಂಚತ್ತಪ್ಪ ಒಂಜಿ ಇದು ಈ ಡಾಕ್ಟರ್ ರಾಜ್ಕುಮಾರ್ ಲೈಕ್ ಮಾಡ್ತಾರೆ ಮಾತೇನು ಅರಂಜಿ ಅಚ್ಚರಿ ಇದು ಮಸ್ತ್ ದೇವರ ನಕಲಲ್ಲಿ ಅದು ಯಾರು ಗಣಪತಿಗೆ ದೇ ಕೈ ಮುಗಿಯೋಡು ಈಶ್ವರ ದೇವರಿಗೆ ಕೈ ದೇ ಕೊಡೋಡು ಹನುಮಂತಗೆ ದೇ ಕೈ ಮುಗಿಯೋಡು ದೇವರ ಮಾತೆಲ್ಲ ಒಂಜಿ ಅಂತ ಆಂಡ ಎಂಕ್ ಕೊಂಜಿ ಯಾರು ಬಸ್ರು ಕೊಂಜಿ ಯಾನ್ ಮಾಲಿಂಗೇಶ್ವರ ದೇವರೇ ಫುಲ್ ಫುಲ್ ಹಾಕದು ಮಾಲಿಂಗೇಶ್ವರಿಗೆ ಕೈ ಮುಗಿಯೋಡು ಅಂತಾನೆ ಮಾತು ದೇವರಲ್ಲ ಅಂಚನೆ ಅಂಚನೆ ಏನೊಂದು ಮೋಕ್ಯದ ಕಲಾವಿದ ಇಪ್ಪಿದ್ಯಾರ ಮೋಕ್ಯದ ಒಂದು ರಾಜ್ಕುಮಾರ್ ಪಿಕ್ಚರ್ಗೆ ಅಂಚ ಮಸ್ತ್ ಏನ ಪಿಕ್ಚರ್ ದಾಖಲೆಲ್ಲ ಇಪ್ಪೇರು ಅಂಚ ಏನ್ ಒಂಕೊಂಜಿ ಮೋಕ್ಯ ಪ್ರತಿ ಏರಿಯಾಗಳ ಎಂಕ್ ಮೋಕ್ಯಡು ನೆನಡ ಏರ್ಲಂದಿ ಎಡೆಡ್ಡ ಕಲಾವಿದೆ ಅಂದ್ರೆ ಮೋಕ್ಯದ ಪ್ರೀತಿದ ಕಲಾವಿದೆ ಪಂಡ ಪಡೇರಿ ಈರ್ನ ಈ ರಂಗಭೂಮಿಡ್ ಪ್ರತಿ ಕಷ್ಟ ನಷ್ಟಗಿರ್ನ ಬೆರಿ ಸಹಾಯದ ಉಂಟಿನ ಕ್ಲಿಯರ್ ಐಕ್ ಕಷ್ಟ ನಷ್ಟ ಬೀರ್ಲಿ ಏನ್ ಅಪ್ಪ ಮೀನು ಉಂಟು ಸಂಬಂಧದಾಕ್ಲಿ ಭಾವನೆ ಹಾಕ್ಲಿ ಏನು ವಿಜ್ಞಾನಕ್ಲಿ ಅಕ್ಲೆ ಉಂಟು ಒಕ್ಕ ನೆಕ್ ಬಂಗೋಗು ನಮ್ಮೊಟ್ಟಿಗೆ ಇರ್ಲಾಗ್ತದೆ ನಮ್ಮಲಂಚನೆ ನಮ್ಮ ಕಾಪುಂಡ ಮತ್ತೆ ಮತ್ತೆ ಸಹಾಯ ಮಲ್ಪ ಇಜ್ಜು ನನ್ನ ಬೊಕ್ಕರಿಯಾಡ ಇಂಚಿನೆಲ್ಲ ಪಂಡದು ಆ ಇಚ್ಚಿಚ್ಚ ಬಂಗೋಡು ಉಲ್ಲೆ ಒಂದು ಅದಾನೊಂದು ಹೆಲ್ಪ್ ಮಲ್ಪಲ್ಲೇ ಪಂಡದು ಅಂಚಿನ ಯಾನು ವಾಯ್ಸ್ ಅರ್ತಿಲ್ಲ ಮಲ್ದಾನು ಮಸ್ತ್ ನೆಟ್ ಎಂಕೊಂಜಿ ಏನೊಂಜಿ ಬಾರಿ ಮಲ್ಲ ಒಂಜಿ ಎನ್ನ ಅಭಿಮಾನಿ ಏನಾರ ಒಂಜಿ ಗುಜರಾತ್ ನಲ್ಲಿ ಆರ್.ಕೆ. ನಾಯರ್ ಪಂಡದು ಅದು ಪೋಯಿನ ಸಲ ಒಂಜಿ ಮಸ್ತ್ ಪಂಡೇರು ಚಂದ್ರಾಸ್ಮಾನಿ ಎಂಚೊಲ್ಲಾರು ಅರ್ಸಾರ್ ಪಂಡು ಅರೊಂಜಿ ದಾದ ಪಂಡ ಈ ಬರಡು ಭೂಮಿ ಈ ಜಾಗ ಖಾಲಿ ಜಾಗ ಪೂರ ತೆತ್ತೊಂದು ಅಲ್ಪ ದೈ ನಡ್ತೀನಿ ಇವತ್ತೋ ಲಕ್ಷ ದೈನಿ ನಡ್ತೀನಿ ಗುಜರಾತ್ ಪಂಪಿನ ಜಾಗಡು ಅವಳು ಡೆಲ್ಲಿ ಅಲ್ಪ ಓಲೋರ್ ಪೂರ ಖಾಲಿ ಜಾಗ ಪೂರ ಅದ್ ಪರಿಸರ ಪ್ರೇಮಿ ಪಂಡ ಬಾರಿ ಅರೆಗೆ ಮೋದಿ ನೆಡ್ದು ಅವಾರ್ಡ್ ತೆಗೆದು ಮಸ್ತ್ ಮಲ್ಲ ಅವಾರ್ಡ್ ಮುಂದಿನ ಫೋನ್ ಮಾಡ್ತಿದ್ದು ಕೇಳ್ಯಾರು ನಿಖಲ ಪರಿಸ್ಥಿತಿ ಆನಂದ ಬಂಗೊಂಡ ಐಕೆ ಪಂಡೆ ಏನಾರ್ದಲ್ಲ ಬಂಗೋದು ಹಾಕೊಂಡೇರು ಮತ್ತೆ ಅಂದತ್ತಿ ದಾದ ಬಂದ ಈರೊಂದು ಬೇಲೆ ಆಗ್ತದೆ ಇದಕ್ಕೊಂದು ಗೊತ್ತಿತ್ತು ಅಂತೆ ಸುಧಾರ ಕೊಡ್ಲಿ ಬಂದೆ ಏನಾದ್ರು ಒಂದಿನ ಸರ್ ಕೊರು ಇರಲಿಲ್ಲ 6-5 ಸಾವಿರ ರೂಪಾಯಿ ಮಾಡಿ ಸುಮಾರು ಜನ ಸುಧಾರ ಕೊಡಿ 5 ಕುಡಾರಟ್ಟು ಸರ್ 7,000 ರೂಪಾಯಿ ಮಾಡಿದ್ದಾರೆ 7,000 ರೂಪಾಯಿ ಹಾಕಿ ಕೊಡಿ 2 ಲಕ್ಷದ ಕಾಸು ಅಕ್ಲ ಫೋನ್ ನಂಬರ್ ಕೊಡುದು ಅಕ್ಲ ಅಕೌಂಟ್ ನಂಬರ್ ಕೂಡ ಅಕ್ಲಿ ಮಾಡ್ತದೆ ಅಕ್ಲ ಅಕೌಂಟ್ ಕಾಸು ಪಾಡ್ಲಿ ಅಂಚ ಪೂರ ಎಂಕೊಂಚ ಖುಷಿ ದಯ ಬಂದ ನಮಕ್ ಆಯ್ತು ಮಲ್ಲಿಕ್ ಬೊಕ್ಕುರಿಯಾಗ ನಮ್ಮ ಏನಾದ್ರು ಕೊರಿಯ ಸಾಧ್ಯ ಅಂಚ ನಂಗ ಬೊಕ್ಕುರಿಯ ಎಲ್ಲ ಕೊಡ್ಕೊಳಕ ಮಲ್ತೆ ಬಂದಿ ಎಡ್ಡೆ ವಿಷಯ ಅವು ಸುಮಾರು ಪಾಪದ ಕಲೆಗೆ ಕಿಟ್ ಸಿಕ್ಕದು ಅವೆಲ್ಲ ಈ ಸರ್ತಿಲ್ಲ ಅಂಚನೆ ಕಾಪಿ ಕಾರ್ಡ್ ನಮಗೆ ಅರ್ಜುನ್ ಕಾಪಿ ಕಾರ್ಡ್ ಯಾರನ್ನ ಟೀಮ್ ಬರ್ತದೆ ನಮ್ಮಲ್ಪ ಊರು ಬರ್ತದೆ ಸುಮಾರು ಕಿಟ್ ಬರಿಗೆ ಊರ್ದಕ್ಲಿಗೆ ಕೈ ತಂದಕ್ಲಿಗೆ ದಯವಿಟ್ಟು ಬಂಗಾಲಿ ಅಕ್ಕಲು ಬರ್ತದೆ ನಮ್ಮ ಊರು ಕೊರೋಡು ಅಂದ ಅವ್ರಿಗೆ ಮಲ್ಲ ವಿಷಯ ಅಂಚೆ ನಮ್ಮ ಪಾತ್ರ ಬಗ್ಗೆ ಬಿಲೆ ಕೊಡ್ದು ಮತ್ತೆ ಮಲ್ಲ ವಿಷಯ ಈಗ ಫ್ಯಾಮಿಲಿ ಸಪೋರ್ಟ್ ಇದೆ ಇಂಚೆ ಇರ್ತದೆ ಈ ಕಲೆ ಜೀವನಕ್ಕೆ ಬಂದಾಗ ಎಡ್ಡೆ ಸಪೋರ್ಟ್ ಪಂಡ ಫಸ್ಟ್ ಪೂರ ಪನಂತೀರಿ ರಾತ್ರಿ ಪೂರ ಬಂಗ ಹಾಕೊಂಡು ಏನು ಕಾರ್ಲ ಬೇನೆ ರಾತ್ರಿ ಕೊಡ್ತಾಬ್ಲು ದಾಯಿಗೆ ಪೂರ ನಾಟಕ ಹೋಗ್ತೀವಿ ಬೊಕ್ಕ ಈ ಟಿವಿ ಪೂರ ಬರ್ರ ಸುರಾಯಿ ಬೊಕ್ಕ
ಅಕ್ಕಲ ನಮ್ಮ ಸಹಕಾರ ಮಾತಾಡಲ್ಲ. ಇದಕ್ಕೆ ಅಮ್ಮನ ಸಹಕಾರ ಹೆಚ್ಚಿತ್ತು. ಅಮ್ಮನ ಎಡ್ಡೆ ಸಹಕಾರ ಅಮ್ಮ ಖಂಡಿತ ಅಂಡ ನಾಟಕ ಹೋದು ಬನ್ನೇಟ ಜಪ್ಪಿದೇರಿ ಅವು 2 ಗಂಟೆ 3 ಗಂಟೆ ಬಾಕಿಲು ಕಾಲಿಯನ್ನು ಒಂದು ವಾರ ಗಂಟೆ ಅವರು ಟಕ್ಕ ಬಾಕಿಲಿರ್ತದೆ ಪಂಡ ಆತು ಕಾತೊಂದು ಬರೋದು ಬರ್ತೀವಿ ಇದೆಲ್ಲ ವೈವಾಹಿಕ ಜೀವನ ಎಂಚುಂಡು ಆ ರೀತಿ ಸಾಗುದು ಬಾರಿ ಖುಷಿ ಇಟ್ಟಿದ್ದು ಬಾರಿ ಹೋಟ್ಲು ನಡ್ಕೊಂಡು 2 ಕೊಂಡು ಜೋಕುಲು ವರ್ಷ ಇಲ್ಲ ವಯಸ್ಸವಿಲ್ಲ ಒಕೆಯನ್ನು ಕೊಡಿದಿ ಅನಿತಾ ఒక అమ్మోళ్ళే రొట్టికి నిన్న మిగ్గెల మంటలు ప్రతిక్షాన్ని ಮಾತೆಲ್ಲ ಸಾಕಲ್ಲ ಮೆಗ್ಗಿನಕ್ಕಿಲ್ಲ ಮೆಂತಿನಕ್ಕಿಲ್ಲ ಭಾವನಕ್ಕಿಲ್ಲ ಮಾತೆಲ್ಲ ಸಾಕು ಈರ್ನ ರೆಡ್ ಜೋಕ್ಲೆ ನೀ ಕಲಾರಂಗಕ್ಕೂ ಸೇರ್ಪೋಡು ಕಲಾರಂಗದ ಸೇವೆ ಹಾಕಲು ಮನ್ಕೋಡು ಪನ್ಪೇನೆ ಕನಸುಂದರ ಉಂಡ ಎಂಕ್ ಅವದಾಲಚ್ಚಿ ರಂಗಭೂಮಿ ದುಡ್ಡು ಮಲ್ಪೇರ ಸಾಕಿ ಉದಾರ್ ಮಲ್ಪೊಲಿ ನನ್ನದ ಈ ಇಂಚಿನ ಪರಿಸ್ಥಿತಿ ದುಡ್ಡು ಮಲ್ಪೇರೆ ಬಂಗೊಂಡು ಉದಾರ್ ಮಲ್ತಂದುಕೊಂಡು ನನ್ನ ಅಕ್ಕನ ಬದುಕಿ ಕಷ್ಟ ಚದುಪುನಾಗ ಅಕ್ಲೆ ಕಲ್ತದು ದಾದಾಗ್ಲ ಅಕ್ಲಕ್ಲಿಗೆ ಅಕ್ಲ ಕೈ ಕಾಡು ತೋಡ್ದಂಡ ಅಕ್ಲ ವೃತ್ತಿ ಬೋಡು ಈ ಕಲ್ಪೋಡು ಸುರುಕು ಏರ್ಲಾವಾಡು ಎಲ್ಲಿ ಅಪ್ಪನಾಗ ಕಲೆತ ಮಿತ್ತ ಆಸಕ್ತಿ ಇತ್ತಂದಂಡ ಒಂದು ಬೇರೆ ವಿಷಯ ಬರೀಟಿ ಅಂಡ ವಿದ್ಯಾಭ್ಯಾಸ ಮುಖ್ಯ ದಯಪಂಡ ಅವತ್ತಂದ ದುವಂಡಲ ಒಂದು ಉಂಡತ್ತ ಬಗ್ಗೆ ಒಂದು ಧೈರ್ಯ ಬೋಡು ನರ ಮನೆಗೆ ಈಗ ಮನೆ ಜೋಕ್ಲೆ ನೀ ಕಲಾರಂಗಗೂ ಸೇವನ್ ಪೇರ ಅಂಚತ್ತು ಎನ್ನ ಮಗಲ್ಲ ಪಿಚ್ಚಾಡ್ಲ ಮಲ್ತಲ್ಲ ಒಂಜಿ 2-3 ಇದೆಟ್ಟೆ ಏಪಲ್ಲ ನಿಮ್ಮಂತದ್ದು ಅಂಡ ವೃತ್ತಿ ಆರ ಬಲ್ಲಿ ಇದ್ದಕ್ಲಿ ಬೇರೆ ಈ ವಿದ್ಯಾಭ್ಯಾಸ ಕಲ್ತಕ್ಕಲ ಸ್ವಂತ ಕಾಡು ಉದ್ಯೋಗಗಳು ಉಂಟು ಐದು ಸೈಡ್ ಹಾಕಿ ಪೋಪುಂಡ ಆಯ್ಕಿದಲ್ಲ ಮಾಡ್ತಾರೆ ಅಂಡ ಏನಾಯ್ತು ಯಾನೆ ಅಕ್ಲಿಗೆ ಜಾಸ್ತಿ ಇದು ಮಾಡ್ತದ ಇಚ್ಛೆ ಅಕ್ಲಿಗೆ ಓದು ಬೇತಲ ಐದು ಇಟ್ಕೊಂಡೆ ಹೋಗ್ಬೋದು ಇರಗ್ ಈ ಆಕ್ಟಿಂಗ್ ಓಡು ಸಿನಿಮಾ ರಂಗೋಡು ಆತನ ನಾಟಕ ಇಂಚಿನವೇ ಪಾತ್ರ ತಿಕ್ಕೋಡು ಪಂಪಿನ ಕನಸು ನೀರಿಗಿಂತ ಇಚ್ಚಪ್ಪ ಗೋವು ಪಾತ್ರ ಕೊಡ್ಲಲ್ಲ ಯಾನು ಖುಷಿ ಅಂತೆ ಓ ಪಾತ್ರ ಕೊಡ್ಮೇಲೆ ಮನ್ಕೋ ಖಂಡಿತವಲ್ಲ ಇಂಚಿನಲ್ಲೇ ಬೋಡು ಅಂಚಿನಲ್ಲೇ ಬೋಡು ಪಂಪಿಸಿ ಪಂಡಲ್ಲ ಎಲ್ಲಿ ಒಂಜಿ ಅಂಡ ಒಂಜಿ ಪಾತ್ರ ಅಲ್ಲ ನೆನಪು ಜಿಪ್ಪಿನ ಪಾತ್ರ ಅವಡು ಪಂಡದು ಐಕಿ ಯಾರು ಭಂಗ ಮಾಡ್ತಾರೆ ಒಂಜಿ ಸೀನ್ ಬಂಡಲ್ಲ ಯಾವ ಒಂಜಿ ಸೀನ್ ಆಡ್ಲ ಅವಜ್ಜಿ ಏನ್ ಮಾರ ಒಂಜಿ ಸೀನ್ ಮಾಡ್ತು ಹೋಯ್ತ ಭಾರಿ ಶೋಕ್ ಮಾಡ್ತೀನಿ ಅಂಚ ಬರೋದು ಬರ್ತೀನಿ ಆಸೆ ಐಕ್ ಬೋಡ ಪ್ರಯತ್ನ ಮಾಡುದು ಪ್ರತಿಯೊಂದು ಪಾತ್ರಗಳು ಇರು ಜೀವ ಕೊಡ್ಬಾರ ಖಂಡಿತವಲ್ಲ ಇತ್ತ ಈರೇನ ಆಕ್ಟಿಂಗ್ ತೂನಾಗ ಇಲ್ಲ ಕಾರ್ ತೂನಾಗ ಇರ ಆಕ್ಟಿಂಗ್ ರಂಚ ಅನ್ಪು ಇರ ಆಕ್ಟಿಂಗ್ ಅನ್ಪುನ ಇಲ್ಲ ನಿಜ ಜೀವನ ಅತ್ತ ಒಂದ ಹಾಕೊಂಡು ಅಂಡ್ ನಿಜ ಜೀವನ ತೂನಾಗಲ್ಲ ಇರ್ನ ಕಾರ್ ಅಂಚನೆ ಇರ್ನ ಕಾರ್ ದಾದ ಅವು ಎಲ್ಲಿ ಎಪ್ಪನಾಗ ಎಗ್ಲೆಗ್ ಒಂತೆ ಆಕ್ಸಿಡೆಂಟ್ ಅದೇನು ಕಾರ್ ಪ್ರಾಬ್ಲಮ್ ಮಾಡಿ ಅವೇನು ಮಕ್ಕ ಸರಿ ಮಲ್ಪೇರೆ ಆಯ್ತು ಅವೇಕ್ ಕಾರ್ ಒಡಕ್ಕಾದೆ ಬರ್ತದೆ ಹೆಚ್ಚಿನ ಹಾಕಲು ಮಾತ್ರ ತೂಯಿನ ಹಾಕಲಿ ದಾದ ಮಾಡ್ತೇನೆ ಮಂಡ ಬೇರೆ ಆಕ್ಟಿಂಗ್ ಮಾಡ್ಕೊಂಡಿದ್ದೆ ಮಾಡೋದಿತ್ತೇನೆ ನಿಜ ಜೀವನ ಕಾರ್ ಬೇನೆ ಗೊತ್ತಿದ್ದೆ ಕೊಂಚಿ ಆ ಕಾರ್ ಬೇನೆಲ್ಲ ಕೊಂಚ ವರದಾನ ಆಡದಂದು ಆಕ್ಟಿಂಗ್ ಅಂಚ ಈಗ ಕೆಲವೊಂದು ರ್ಯಾಪಿಡ್ ಕ್ವಶನ್ ಕೇಳಿ ಈಗ ದೇವೇರು ಎನ್ನ ದೇವೇರು ಕರಿಂಕ ಶ್ರೀ ದುರ್ಗಾ ಪರಮೇಶ್ವರಿ ಅಮ್ಮ ಗುರು ಚೇತನ್ ರೈಮಾನಿ ಕಲೆ ನಾಟಕ ಸ್ನೇಹ ಮಾತಿರ್ಲಬಹುದು ದುಡ್ಡು ಖಂಡಿತವಾದ್ಲಬಹುದು ಅವಕಾಶ ಐದು ಜಾಸ್ತಿ ಬೋದು ಗೌರವ ಮಸ್ತ್ ಬೋದು ಕರ್ತವ್ಯ ನಿಷ್ಠೆ ಅವು ಖಂಡಿತವಾದ್ಲಬಹುದು ನಮ್ಮಲ್ಲಿ ಕೂಡ ಪ್ರತಿಯೊಂದು ಈ ವಿಷಯ ಇಲ್ಲ ಕರ್ತವ್ಯ ನಿಷ್ಠೆ ಓಡಿ ಈಗ ಒಂದು ಕ್ವಶನ್ ಕೇಳಿ ಇದು ಇರು ಸಿನಿಮಾ ರಂಗೋಡು ಮಲಮಲ್ಲ ಕ್ಷೇತ್ರೋಡು ಆಕ್ಟಿಂಗ್ ಮಾಡ್ತಾರೆ ಅಂಡ ಶಾರ್ಟ್ ಫಿಲ್ಮ್ ಆಲ್ಬಮ್ ಸಾಂಗ್ ಆಕ್ಟಿಂಗ್ ಮಾಡ್ತಾರೆ ನಿಕ್ಲಿಗೆ ಶಾರ್ಟ್ ಫಿಲ್ಮ್ ಆಲ್ಬಮ್ ಸಾಂಗ್ ಬೋಡ ಖಂಡಿತವಾದ್ಲಬಹುದು ದಾಯಿಗೆ ಬೋಡು ಕಲಾವಿದ ಪಂಪಿನ ಶಾರ್ಟ್ ಮೂವಿ ಪಿಕ್ಚರ್ ಮಲ್ಲ ಪಿಕ್ಚರ್ ಇಲ್ಲೇ ಪಿಕ್ಚರ್ ಅవి ಪ್ರತಿಯೊಂದು ಜಟ್ಲ ಬೆರೋಡು ನಂಗೆ ಕೋರಿ ಮಸಾಲೆ ಬೋರ್ದು ಬಂಡ ನಂಗೆ ಕೋರಿ ಬಿರಿಯಾನಿ ಕೂಡ ತಿಕ್ಕೊಂಡ ಚಟ್ನಿಲ ಉಂಡದು ಗೊತ್ತಿಕ್ಕೊಡ ಚಟ್ನಿಲ ಉಂಡದು ಗೊತ್ತಿಕ್ಕೊಂಡ ಮಾತಾ ರಂಗೋಡ್ಲ ನಮ್ಮ ಒಪ್ಪೋಡು ಇನಿ ಕೊಡೆಡು ಮಾತೆಟ್ಲ ಒಟ್ಟುಗಿತ್ತೇ ನಮಕ್ ಒಂಜಿ ಆಯ್ ಉಲ್ಲೆ ಪಂಡದು ನೆನಪುದಿತ್ತೆ ಜನ ಇದಕ್ಕೆ ಎರಡಲ್ಲ ಕ್ಷಮೆ ಕೇಂದ್ರೀಯ ಅತನ ಥ್ಯಾಂಕ್ಸ್ ಪಂಡ್ರೆ ನಮ್ಮ ಚಾನಲ್ ಮುಖಾಂತರ ಕ್ಷಮೆ ಥ್ಯಾಂಕ್ಸ್ ಗೆ ಯಾನ್ ಗೊತ್ತಿದ್ದು ಎರಡಲ್ಲ ತಪ್ಪು ಮಾಡಿದ್ವಿ ಗೊತ್ತಿದ್ದು ತಪ್ಪು ಮಾಡ್ತಾ ಬಡ ಜೋಕ್ಲ ಮಾತ್ರ ಜೋರ ನಕಲಿಕ್ಲ ಯಾರು ಕ್ಷಮೆ ಕೇಳಿದೆ ಅಂಚದ ರಂಗಭೂಮಿಲಿ ಯಾರು ತಿಳಿದು ಮಾಡ್ತೀವಿ ಕೆಲವರ ದಾದನ ಒಂಜಿ ಎಂಕ ಕೋಪ ಪಕ್ಕ ಎಂಕ ಅಂಡ ಮನಸ್ಸು ಒಂಜಿ ಇಲ್ಲ ಅವ ಅಪ್ಪಗನಿ
ಐದು ಬೊಕ್ಕಯ್ಯ ನಂಚೆ ಬಂದು ಇವನ್ನೇ ಅಪಗ ಮಾತ್ರ ಎನ್ನ ಒಂದು ಕ್ಷಣ ಮಾತ್ರ ಅಂಚಲ್ಪನಾಗ ಏನು ತಿರಿದು ತಪ್ಪಂಚಿ ಏನಾದ್ರು ದಾದಾಲ್ಲ ಏರಿಗಾನ್ಲ ಕಲಾವಿದರಿಗೆ ಅವಡು ಬೇರೆ ರೀತಿ ಏರಿಗಾನ್ಲ ಬೇಜಾರ ಭಾರತಿ ಕ್ರಿಯೇಷನ್ಸ್ ದ ಈ ಯೂಟ್ಯೂಬ್ ಚಾನಲ್ ದ ಮುಖಾಂತರ ಯಾ ನಿಖಿಲ್ಡ ಮಾತಾಡ್ಕೊಂಡೆ ನಿಖಿಲ್ ದಯಮಂತಿಗೆ ನಾನು ಮಾತಾಡ್ತೇನೆ ಅಂಚನೆ ಥ್ಯಾಂಕ್ಸ್ ಪರೋಡ್ದಂಡ ಇಂಕ್ ರಂಗಭೂಮಿಗೆ ಅವಡು ಸಿನಿಮಾ ರಂಗ ಅವಡು ಇಂಕ ಅವಕಾಶ ಮಂತೂರ್ನ ಇನ್ನ ಗುರುಪ್ಲೇಗೆ ಬೊಕ್ಕ ನಿರ್ದೇಶಕರಿಗೆ ನಿರ್ಮಾಪಕರಿಗೆ ಮಾತ್ರೆಗಳ ಅಂಚನೆ ಏನನ್ನು ಬೆರಿಬಟ್ಟುದು ಇಂಕ್ ಕಲಾ ಸೇವೆ ಮಾಡ್ತಾರೆ ಅವಕಾಶ ಮಂತ್ಕೊಂಡ ಎನ್ನ ಸರ್ವಧರ್ಮದ ಕಲಾ ಅಭಿಮಾನಿಗಳಿಗೆ ಎನ್ನ ಮೋಕ್ಯದ ಎಡ್ಡೆಪ್ಪು ಸೊಲ್ಮೇರನು ಖಂಡಿತವಾದ ಬಯಕಲ್ಲ ಬೇರ್ನ ಬೇನೇನು ಜೀವನದ ಕಷ್ಟನ ನಮ್ಮ ತೆಲಿಕೆ ದೊಲಾಯ್ದ ಬೇನೆ ಈ ಕಾರ್ಯಕ್ರಮ ನಂಗೆ ತೆರಿಬದು ಕೊರಿಯರು ಆರ್ನ ಕಷ್ಟದಾಯ್ತ ನಂಗೆ ಪಂಡಿರಿ ಬೇರೆ ಈತ ನಂಗೆ ಪ್ರೋಗ್ರಾಮ್ ಕೊರಿಯರು ಆರ್ನ ಜೀವನದ ಬಗ್ಗೆ ನಂಗೆ ಗೊತ್ತಾನೆ ಸರ್ ಇದಕ್ಕೆ ಈ ಪ್ರೋಗ್ರಾಮ್ ಕೊರಲಿಕ್ಕೆ ನಮ್ಮ ಮೋಕ್ಯದ ಸುಮ್ಮೇನು ಖಂಡಿತವಾದ್ಲ ಭಾರತಿ ಕ್ರಿಯೇಷನ್ಸ್ ದ ತೆಲಿಕೆದ ಉಲೈ ಏನೆ ಪಂಪಿನ ಯೂಟ್ಯೂಬ್ ಚಾನಲ್ ತೂಪಿನ ಮಾತಿರೆಗಳ ಕುಡೋರಯಾನು ಎಡ್ಡೆಪ್ಪನು ಬಯಕೊಂಡ್ರೆ ಭಾರತಿ ಕ್ರಿಯೇಷನ್ಸ್ ಗೋಳಿತ್ತಡಿ ಮಕ್ಕಳು ಅರ್ಪಣೆ ಮಕ್ಕಳು ತೆಲಿಕೆದ ಉಲೈದ ಬೇನೆ ಯೂಟ್ಯೂಬ್ ಚಾನಲ್ ತೂಪಿನ ಸರ್ವಧರ್ಮದ ಕಲಾಭಿಮಾನಿಗೆ ಮೊಕ್ಕೆದ ಕುಡೋರ ಎಡ್ಡೆಪ್ಪು ಅಂಚನೆ ಈ ಚಾನಲ್ ನಿರೂಪಣೆ ಮಂತಿನ ಮೋಕ್ಯದ ಒಂಜಿ ನಿರ್ದೇಶಕ್ಕೆ ಕುಡ ಬೊಲೆಪುರಂಚಿನ ಒಂಜಿ ಹವ್ಯಾಸಿ ಅವರ ಮಸ್ತ್ ಉತ್ಸಾಹ ಉಂಡು ಇಂಚಿತ್ತಿನ ಈ ಜವನೇರು ಪುದರೆ ಮೋಕ್ಷಿತ್ ಮೇರೆಗಿಲ ಎನ್ನ ಉಡಾಲು ಜಿಂಜಿನ ಎಡ್ಡೆಪ್ಪು ಸೊಲ್ಮೇರು ಇಂಚಿನ ಈ ಯುವಕಿಯರಿಗೆ ನನಾತ್ ಇಂಚಿನ ಕಾರ್ಯಕ್ರಮವನ್ನು ಕೊರ್ರೆ ಅವಕಾಶ ಮಂತು ಕೊರ್ಕ ಕಲಾಭಿಮಾನಿನ ನಮ್ಮ ಬೇನಿನ ಮಕ್ಕಳು ಪಟ್ಟೊಣ್ಗ ಮಾತಿರಡಲ ಪಟ್ಟೊಣ್ಗ ನನಾತ್ ಇಂಚಿತ್ತಿನ ಕಾರ್ಯಕ್ರಮವನ್ನು ಮೂಡ್ದು ಬರಡು ದೇವರೆಡ್ಡೆ ಆಲ್ಪಡ ಸೊಲ್ಮೇರು ತೆಲಿಕೆದೊಲೆದ ಬೇನೆ ಎಪಿಸೋಡ್ ಏಳು ಈ ಕಾರ್ಯಕ್ರಮ ತೂಯಿನಂಚಿನ ಮಾತ್ರೆಗಳ ಎನ್ನ ಮೋಕೆದ ಎಡ್ಡೆಪ್ಪು